ಹಾಯ್ ಶೋಭಾಯ್ ಮುದ್ದಿನ ಹಣ ತಗೊಂಡೆ ಅಂದೆಯ ಒನಸುರುಲನಾ ఏదా తుండల ఉంపిని ఈతి ಬೇಗ ಒನಸಾನಿಕ್ ಅಂದ ಜಿಜ್ಜಿ ಒನಸ ಆತಿಜ್ಜಿಯ ಲೇಟ್ ಯಾನ್ ಉಂಪೆನಾ ಒನ ಸಾಂಬಾರ ಕೂಡಿಗೆ ಆಪ ನಾನು ತೋರಾಪ ಪಂಡದು ಮದುವೆಗೆ ಸ್ಲಿಮ್ ಮಾಡೋದು ಭಾರಿ ಆಸೆ ಇರಲಿಲ್ಲ ನೇ ಶೋಭಾ ಮೀಶೋದ ನೂತ್ತ 27 ಇಂಚ ಇಲ್ಲಡ್ಗ ಆಪಡತ ಬಂಡದು ಕನ್ಪಾಯಿನಿ ಏತ್ ಶೋಕುಂಡು ಗೊತ್ತ ನೀ ಕ್ರೈಸ್ ತೋಜ ಮಸ್ತ್ ಶೋಕುಂಡಿಯಾ ಇಲ್ಲಡ ಬಾಡ್ರೆ ಹಾಕೊಂಡತ ಎಗ್ಲೆ ಬಂಗಾರವೇ ಕರಿಯಮನಿಯವು ಶೋಕುಂಡದ ಪ್ರತಿ ಒಂಜಿ ಮೀಶೋ ಮದಿಮೆಕಾಯಿ ಬೇಗ ಶೋಕುಂಡದ ಆಪುಂಡತ ಬಂಡದು ಅಂತೀನಿ ಯಾನ್ ಎಕಡೆ ಬಂದ ನೆನಪುಂಡತ ಅಂಚನೆ ಮನ್ಪುಗ ಓಕೆನಾ ಕೂಲಿರಿಯಾ ಮಾತೆಲ್ಲ ಬಲೆ ಗಾಯ್ಸ್ ನಮ್ಮ ಜೇಕೆ ಒಳ್ಳೆಯದು ಅಂದ್ಯ ಕವಿನ ಮದ್ವೆಗೆ ಸಪೂರ ಅವಡು ಸ್ಲಿಮ್ ಅವಡು ಸೀರೆ ತುತ್ತನಗ ಶೋಕ ಅವಡು ಒಂಜಿ ಮದಿಮಲ್ನ ಆಂಟಿ ಪಂಡದು ಗುರ್ತ ಮನ್ಪೊಡು ಕಜಿಪು ತೆತ್ತಿದೊಂಡಿಯ ಶೋಭಾ ಮದಿಮಲ್ನ ಆಂಟಿ ಪಂಡದೆ ಗುರ್ತ ಮನ್ಪೊಡು ಬೊಕ್ಕ ತೂಯಿನಕುಲ ಬಾ ಮದಿಮಲ್ನ ಆಂಟಿಗೆ ಮಾರೆ ಈತ ಸೋಕುಂಡೇರು ಅಂದಿಯ ಶೋಭಾ ಸೋಕುಂಡೆ ಎಷ್ಟು ಉಳ್ಳೇರು ಅಲ್ಲ ಹಾಯ್ ಶೋಭಾ ಈ ಪನಂತತ ಜಜಾತ್ ಪಂಡದು ಅವೇ ಆರೇ BR ಕೋಟೆ ಅಂತ ಪಂಡದು ಯಾನ್ ಕೇಂಡೆ ಪಾಪ ಸುದ್ದಿ ಇಜ್ಜೆ ಪಾಪ ಆರ್ಮ ಎಂಕ್ ಗೊತ್ತೇ ಇಜ್ಜಿ ಯಾನ್ ಎನ್ನಾತಿಗೆ ಉಳ್ಳೆ ಮಾರ ತಿಕ್ಕೊಡೆ ಸೊಂಟ ಕೊಲ್ಪೊಡು ಹಾಯ್ ಲೈಕ್ ಕೊರಿಯೆ ವನಿತಾ ಥ್ಯಾಂಕ್ ಯು ವನಿತಾ ವನಸಂಡ ಯಾನ್ ಬತ್ತಿಲ್ಲ ಕರಡು ಚಪಾತಿ ಮಂತೆ ಅಮ್ಮದು ತಿನ್ನೋಡತಾ ಐಕು ಹಾಯ್ MK ಲೈಕ್ ಡನ್ ಹಾರ್ಟ್ಲಿ ಸಿಸ್ ಥ್ಯಾಂಕ್ ಯು MK ಮನೋಜ್ ಆಯ್ ಒಂದು ಸಂಡೆ ಇಜ್ಜಿ ರಾಧೆಯ ನಿನ್ನ ಪೂರ ಪನೊಂದು ಅವೇ ಮುರಂದ ವಿಷಯ ಬನ್ನಿ ಇವಾಗ ದಾಲೆಜ್ಜಿ 22 ಲೈಕಾ ಹೈಡಾ ಓಕೆ ಪಡಿ ಬರಡು ಇಜ್ಜಿ ಆಯ್ ಶೋಭಾ ವನಿತಾ ಮೂಜಿ ದಿನ ನೀನು ಲೈವ್ ಬರಂದೆ ಇನಿ ಬರ್ತೀನಿ ನಾನು 22 ಜನ ಇದ್ದೀರಾ 7 ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಹೌದು ಆವ್ಯಾ ಬೊಕ ದಾದಾ ಕಜಿಬು ಹೋಬಿನಾ ಲೈಕ್ ಕೊರಿಯನಾ ಇನಿ ಅನ್ ಚಾಕು ಬದ ಇದೆ ಎನ್ನ ಕೈಗೆ ದಿಕ್ಕನು ಆಯ್ ಬಾತ್ ಕಲ್ಕರ್ ಮಂದಿಕ್ಕಿದ್ದು ಬರ್ತೀನಿ ಶೋಭಾ ಹೈಡ್ರಿಲ್ಲೇರು ಬರ್ತದ ಒಂದು ಮೆಸೇಜ್ ಪಾಡ್ದೊಲಿತ್ತು ನತ ಇನ್ನು ವಾಚರ್ ಕಂಪ್ಲೀಟ್ ಮನ್ಕೊಡು ಶೋಭಾ ಒಂಚು ತಿಂಗಳು
ಇಂಚ ಮನ್ಪುನಿ ದಾದಾಂಡ್ಲ ಐಡಿಯಾ ಉಂಡಾ ಪನ್ ಯಾನ್ ಮಲ್ಪೇಡ್ ಮಾತ ಪೋದು ಮೀನ್ ದಲ್ಪೋದು ವ್ಲಾಗ್ ಮನ್ಪೋಡ ವನಿತಾ ದಿನೋಲ ತೂಪಿನಿ ಮಾರ್ರೆ ಪಾಪ ವನಿತಾ ಹೆಂಗೆ ಕಾಪುನು ಮೆಸೇಜ್ ಮನ್ಪುಗ ಬಂದಾಗ ವಾಟ್ಸಪ್ ನಂಬರ್ ಇಜ್ಜಿ ವನಿತಾಡ ಅತ ವನಿತಾ ಶೋಭಡುಂಡಿಯ ಎನ್ನ ನಂಬರ್ ಶೋಭಡುಂಡು ಈ ಬತ್ತು ಉಪ್ಪಿನ ಆಂಡ ಅಂದು ಲಾಗ್ ಮನ್ಪೊಡು ಶೋಭಾ ದಿನೋಲ ನಾವು ಒಂಜಿ ಲಾಗ್ ಉಂಡತ ಸೀರೆದ ಅದೇ ಪರ ಅವು ಸಾಧಾರಣ ಪೋಂಡು ಶೋಭಾ ಸಾಧಾರಣ ಉಂತೆ ಅವು ಒಂದಾಂಡು ರನ್ನಿಂಗ್ ಆ ಒಂದು ಉಂಡು ಇತ್ತೆಲ್ಲ ಮೇನಿಯರ್ ಮಾರ್ರೆ ಕಂತಿನ ಸಾವು ಮನ್ಪಿ ಮುಲ್ಕೆ ಇಡೀ ಪೋಡಿಯಾ ಉಡುಪಿ ಮಲ್ಪೆ ಪೋಡ ಅಲ್ಪೋದು ಬ್ಲಾಗ್ ಮನ್ಪಡ ಬೋಟುದ ಮಿತ್ತದ ಮೀನು ಪತ್ತು ನಕಲ್ನ ಬಲೆ ದೆಪ್ಪುನ ಮೀನು ದೆಪ್ಪುನ ಪೂರ ಮನ್ಪಡತ ಮಾರ್ಕೆಟ್ ಪೋದು ಮಲ್ಪಲೆ ಮಾರ್ಕೆಟ್ ಪೋದು ಮನ್ಪೆ ಓ ಮೀನು ಬೋರ್ಡ್ ಪನ್ನ ನೀ ಕ್ಯಾನ್ ಪಾರ್ಸೆಲ್ ಮನ್ಪೆ ಬಾಂಬೆಗೆ ವನಿತಾಗ ಓಕೆನಾ ಪಾರ್ಸೆಲ್ ಮನ್ಪೆ ಬಾ ಮೇನ ಓದೋಚ್ಚವ ಏರ್ಲ ನೀರು ಹಾಯ್ ಸೂಪರ್ ಎನ್ನಿ ಯಾರಿದು ನ್ಯೂ ಮೆಂಬರ್ ಲೈಕ್ ಕೊಡಿ ಆಯ್ತಾ ಬಂದವರು ನ್ಯೂ ಮೆಂಬರ್ ಒಂದು ಲೈಕ್ ಕೊರ್ಲೆ ಒಂದು ಲೈಕ್ ಕೊರ್ಲೇವೆ ಹಾಯ್ ದಾಟಲೆ ಪೂರ ಕಾತು ಬೆಚ್ಚಡುಲ್ಲೇರ ಅಂದು ಇಂಚ ಉಲ್ಲಾರು ಒಂದೇ ಇಂಚ ಉಲ್ಲೆ ನನಗೊತ್ತಿಜ್ಜಿ ದಾದ ಬಂಡದು ನಾಗರಾಜ ಎನ್ನಿ ನಾಗರಾಜ್ ಓಕೆ ಲೈಕ್ ಡನ್ ಥ್ಯಾಂಕ್ ಯು ನಾಗರಾಜ್ ಅವ್ರು ಕೊಟ್ರ ಲೈಕು ಆ ಒಂದು ಮೆಸೇಜೇ ಓದು ಜಿಯಾನ್ दाय बल्ले आए ऑरेंज कलर दे आए उंडते बजी नरक मार रहे आई सरी जे मैं तुम्हें आई क्या गया आंसर कोर्पने जी नन्नोला लाइक बरोडी है आते जी लाइक तो कवर मातेरला पोद लाइक कोर्ले कोट्टे लाइक डन सब्सक्राइब डन थैंक यू निಮಗೆ ಚಾನೆಲ್ ಇದೆಯಾ ಸಪೋರ್ಟ್ ಮೆಸೇಜಾ ದಾರಿ ತಪ್ಪಿ ಬಂದದ ಯೋಗೀಶ್ ಉಂಡತ ಆಯ ಉಂಡತೆ ಆಯ ದಾರಿ ತಪ್ಪಿ ಬಂದದು ದಾರಿ ತಪ್ಪಿ ಬಂದು ಹೋಗ್ಲಿಕ್ಕೆ ಮನಸ್ಸುಂಟು ದಾರಿ ತಪ್ಪಿ ಬಂದದು ಹಾಯ್ ನಾಗರಾಜ್ ಗುರ್ತುಂಡ ನಾಗರಾಜ್ ಅವರಿಗೆ ಇವಾಗ ಡಾಟಾ ಅವ್ರದ್ದು ಗುರ್ತುಂಟ ಡಾಟಾ ಅವರಿಗೆ ಪರಿಚಯ ಇದೆಯಾ ನೀವು ಸರಿ ಮಾಡಿ ಕೊಡಬೇಕು ದಾರಿ ಮಾಡಿ ಕೊಡಬೇಕು ಇಜ್ಜಿ ಸೀದಾ ದಾರಿಯಲ್ಲಿ ನಡಿತೀನಿ ಅದಕ್ಕೆ ಹೇಳಿದ್ದು ನಿಮಗೆ ದಾರಿ ಮಾಡಿದ ಅಂತರಂಗದಿಂದ ಬಹಿರಂಗದಿಂದ ಅಂತರಂಗದಿಂದ ಬಹಿರಂಗ ಹತ್ರ ಬನ್ನಿ ಎಂತ ತಲೆಯಲ್ಲಾಡಿಸುದು ಗೀತಾ ಪೂಜಾರಿ ಮೊದಲು ಎಂತವ ಮೊದಲು ಗೊಡ್ಡ ಗೀತಾ ಬತ್ತೇರು ಅತ್ತಿಗೆ ಬತ್ತೇರು ಆಯ್ ಆಯ್ ಲೈಕ್ ಕೊರ್ಲೆ ಅಂತೇವೆ ಬತ್ತದು ಲೈಕ್ ಕೊಡಿ ಮೋಸಿಸಿ ಬೇರೆ ಅಂತೆ ಮಾಸಿಸಿದರೆ ಹೌದಾ ಮುದಲ್ದಾಯ ಗೇರೆಗವ್ ಮುಗವ್ ಎಂಕದಾಯಗವ್ ಮುದಲ್ ಲೈಕ್ ಡನ್ ಗೀತಾ ಥ್ಯಾಂಕ್ ಯು ರೂಪರಾಜು ಹಾಯ್ ಕುಡ್ಲಾ ಹಾಯ್ ದಾದಾ ಹೈಟ್ ಮಾರೆ ಹೋಯ್ತ ನಾಯ್ದನ ನಿನಗೂ ದೊಡ್ಡ ಮನಸ್ಸಿದ್ದರೆ ಮಾರ್ಗ ಅಂತೆ ನೀವು ಬೇರೆ ಹೇಳಿದ್ದು ಅದಕ್ಕೆ ನಾನು ಅದು ಆಗಲಿಲ್ಲ ನನಗೆ ದಾದಾ ಹೈಟ್ ಮಾರ ನಾಯ್ದತ ಅಂದು ಆಯ್ ಕುಡ್ಲ ಹಾಯ್ ರೂಪ
ಮನಸ್ಸಿದ್ದರೆ ಸಾರಿ ಮನಸ್ಸಿದ್ದರೆ ಮಾರ್ಗ ಲೈಕ್ ಆಂಡ್ ಅಂದ ಥ್ಯಾಂಕ್ ಯು. ಮನಸ್ಸಿದ್ದರೆ ಮಾರ್ಗ, ಮನಸ್ಸಿಲ್ಲದಿದ್ದರೆ ತೋಡು. ಮನಸ್ಸಿದ್ದರೆ ಬದಿಯಲ್ಲಿ ಬೀಳುದು. ಎಸ್, ಹೌದು, ಕರೆಕ್ಟು. ಮನಸ್ಸಿದ್ದರೆ ಮಾರ್ಗ, ಇಲ್ಲಾಂದರೆ ಬದಿಯಲ್ಲಿ ಬೀಳುದು. ಎಲ್ಲಿಂದ ತಾವು? ನಾವ ಮಂಗಳೂರು ಮೀನು. ಇದು ಕುಡ್ಲಾ ಬ್ರೋ, ಮಂಗಳೂರು. ವನಸಾಂಡೆ ಇಜ್ಜಿ ವರೂಪ ನವನ ಸಾತಿಜ್ಯಾ ಏನ ವನಸು ಲೇಟ್ ಉಂಡು ಆಂಡ ವನಸು ಮನ್ಪ ಇಜ್ಜಿನ ಇಜ್ಜಿ ಯಾನಿ ಹೋಟೆಲ್ ಮಸಾಲೆ ದೋಸೆ ತಿಂದ ಅಂಚ ಒಂತ ಬಂಜಿ ಗಟ್ಟಿಂಡು ಇಂಚ ದಾಲ ಬುರ್ಚಿ ಪಂಡದಿಲ್ಲ. ಏನಾನ ಓಲಾಂಡಲ್ಲ ಏರಾಂಡಲ್ಲ ಮೀಟ ಆಯಿರಡ ಸಬ್ಸ್ಕ್ರೈಬರ್ ಬಂಡದ ಮೀಟ ಆಯಿಡ ಏನಾನ ಫಸ್ಟ್ ಎತ್ತಬೋದು ಹೋಟೆಲ್ಗೆ ನೀ ಮಸಾಲೆ ದೋಸೆ ಎತ್ತು ಕೊರ್ಲೇವ ಎಡ್ಡೆ ಮಸಾಲೆ ದೋಸೆ ಎತ್ತು ಮಸ್ತ್ ಖುಷಿ ಹಬ್ಬ ದಾಲ ಬುರ್ಚಿ ದಾದೆ ಸ್ಪೆಷಲು ಮೊಟ್ಟೆ ತೆತ್ತಿ ಇತ್ತೆ ಪನ್ಪ ಶೋಭ ಮಕ್ಕಳು ಒಂಜಿ ತೆತ್ತಿಯೇ ಬಿಟ್ಪುಜೇರಿ ಅನ್ ಕೋರಿ ತಾಂಪು ನೆಡ್ಡ ನಾಂದೊಂಜಿ ಕಿಂಗ್ ಫಿಶ್. ಕಿಂಗ್ ಫಿಶ್ ಹೌದು, ಮಂಗಳೂರಿನವರಲ್ವಾ ಅದಕ್ಕೆ. ನಾವಿಲ್ಲಿ ಜಾಸ್ತಿ ಮೀನೇ ನಮಗೆ. ಈಗ ನೋಡು, ಈಗ ಎಂತ ಕೋಳಿದ ಮೊಟ್ಟೆ, ಈಗ ಮೀನು ಕಡಿಮೆ. ಅದು ಮೊನ್ನೆ ಒಮ್ಮೆ ಬೂತಾಯಿ ತಂದದು, ನಾನು ಬೂತಾಯಿ ಅಲ್ಲ ಬಂಗುಡೆ ತಂದು ಅದೊಂದು ರೆಸಿಪಿ ಮಾಡಿದ್ದೇನೆ ಶೋಭಾ. ನಾನು ಯಾವುದು ಗೊತ್ತುಂಟ, ಕೇರಳದಲ್ಲಿ ಮಾಡ್ತಾರಲ್ಲ, ಎಣ್ಣೆಗೆ ಮೆಣಸಿನ ಹುಡಿ, ಮಂಜಲ್ ಪುಡಿ ಮತ್ತು ಗರಂ ಮಸಾಲೆ ಪುಡಿ, ನೀರುಳ್ಳಿ, ಟೊಮೆಟೊ, ಕಾಯಿ ಮೆಣಸು ಎಲ್ಲ ಬೇಸೊಪ್ಪು ಎಲ್ಲ ಹಾಕಿ ಎಣ್ಣೆಲಿ ಫ್ರೈ ಮಾಡಿದ ನಂತರ ಮೀನನ್ನು ಕಟ್ ಮಾಡಿ ಅದು ಉದ್ದದ್ದಕ್ಕೆ ಮಲಗಿಸಿ ಆನಂತರ ಒಂದು ಸೈಡ್ ಫ್ರೈ ಆದ ನಂತರ ಇನ್ನೊಂದು ಸೈಡಿಗೆ ಫ್ರೈ ಆಗಿ ಎಂಥ ಟೇಸ್ಟ್ ಗೊತ್ತುಂಟ ಮೊನ್ನೆ ಮಾಡಿದ್ದು. ಶ್ರಾವ್ಯ ಕುಂದ ಹಾಯ್ ಅಕ್ಕ, ಹಾಯ್ ಶ್ರಾವ್ಯ ಎಂಚಲ್ಲ ವನಸಾಂಡ ಇರಿಗುಂಜೆ ಎಗ್ ಅವೇ ಪಂಡ ಈ ಪಂಪ ಅವೇ ಪಂಡದೊಂದು. ಶ್ರಾವ್ಯ ಬತ್ತ ಥ್ಯಾಂಕ್ ಯು. ಲೈಕ್ ದನ್ ಲೈಕ್ ಕೊರ್ಲೆ ಶ್ರಾವ್ಯ. ಗೀತಾಂಜಲಿಡು ಸಾರಿ ಶೋಕು ಉಂಡತೆ ಏತು ಶೋಕದ ಸಾರಿ ವನಿತಾ ಯಾನು ಫಸ್ಟ್ ಟೈಮ್ ಪೋಪಿನಿ ಅಡೆಗು ಆಂಡ ಎಡ್ಡೆ ಎತ್ತಿನ ಹೆಂಗೆ ಫುಲ್ ದೆಪ್ಪರ ಆಯ್ತು ಹೆಂಗೆ ಒಂಜಿ ಕರೆಕ್ಟ್ ಲೈವ್ ಒಂದು ಮನ್ಪನಾಗ ಎನ್ನ ಬರೆದಿದ್ರು ದಾದಿ ದೆಪ್ಪುನು ಅವು ನೆಪ್ಪಿರು ಬಂದದ್ದು ಪೋಡಿಗೆ ಹಾಪುಡು ಅಂದಕ್ಕ ಶ್ರಾವ್ಯ. ಯಾನು ಮೊನ್ನೆ ನೀಟ ಉದ್ಯೋಗ ಇಡ ಬತ್ತಿತ್ತೆ ಗುಡಿಪಿಗೂ ಗೀತಾಂಜಲಿಗೂ ಏರ್ಲ ತಿಕ್ಕಿದ್ದೀರು ಮಾರ್ರೆ ಆತ ಜನ ಗುರ್ತೊಂಡು ಉಡಿಪಿಡು ಏರ್ಲ ಬೈಜೇರು ಈತ ಕೊರಿಯರು 2,000 ತೈನೋದು ಏನಾಯ್ತು. ಎನ್ನ ಸೀರೆ ಹೋಗುತ್ತ ಮಡಿತೇರು ಗೊತ್ತುಂಡ ಫೋಲ್ಡ್ ಮಂತಿರು ಲಾಸ್ಟಿಗೆ ಅವೆನ್ನ ಸೀರೆ ಗೋಲ್ಡನ್ ಕಲರ್ ಬಾರ್ಡ್ರ್ ಗ್ರೀನ್ ಅವೆನ್ನ ಸೀರೆ ಇನಿ ವಿಡಿಯೋ ತೂಯೆ ಗೀತಾಂಜಲಿ ಶಾಪಿಂಗ್ ಪುರ ಶಾಪಿಂಗ್ ಮಂತಾರ ಅಂದು ಮಂತಿತ್ತೆ ಜಯಲಕ್ಷ್ಮಿಗೆ ಪೋಲಿ ಈ ಜಯಲಕ್ಷ್ಮಿ ಪೋಪೆ ಇರಲ್ಲಾರ ಹಾಜರು ಜಯಲಕ್ಷ್ಮಿ ಡೈರೆಕ್ಟರ್ ಜಯಲಕ್ಷ್ಮಿ ಬೋಲೆ ಯಾ ಪಾಪ ಇಲ್ಲ ಉಳ್ಳಾರಾ ಅವಳು ಬೇಲಮಂತ ಉಳ್ಳಾರಾ ಏರಾಂಡಲ್ಲಿ ಉಳ್ಳೇರಾ ಎನ್ನ ಸೊಸ್ಕಲ್ಲಿ ಬರ್ಪಿನಕ್ಕೂ ಏರಾಂಡ ಶಾರಿ ಶಾಪಿಡ್ ಉಳ್ಳೇರಾ ಯಾ ಬರ್ಪೇವೆ ಇಂಕು ಕಮ್ಮಿ ಮಂತ್ ಕೊರ್ಲೆ 15,000 ಸೀರೆ 2,000 ಕೊರ್ಲೆ ಕೊರ್ಪರ ಬಲ್ಲೆ ಯಾ ಗ್ಯಾರಂಟಿ ಬರ್ಪೆ ಎನ್ನ ಮೂಜಿ ಸಾರಿ ಕೊಂದೆ ಓಲ್ಪರ್ದು ವನಿತಾ ಅವೇ 100%. ಬಲೆ ಕೊರ್ಕ ಇರುಲ್ಲ ರೈಟ್ ಜಯಲಕ್ಷ್ಮಿ ಉಳ್ಳಾರಾ ಎಂಕ್ ಸಾರಿ ಕ್ರೇಜಿ ಕಮ್ಮಿ ಡೈಲಿ ತುತುದು ಮುಖ ಸೆಟ್ಟದು ನೀ ಟೀಚರ್ ಆತ ನೀಕ್ ಡೈಲಿ ಸಾರಿ ಬೋಡತ್ತ ಯಾನ್ ಡೈಲಿ ಡ್ರೆಸ್ಸೇ ಪಾಡ್ನು ಆ ಪೂರ್ಪಕ್ಕೆ ಮದ್ಮೆ ಬತ್ತನ ಮಾತ್ರ ಸಾರಿ ಪಾಡುವೆ ಅವಳಿಗೆ ಇಲ್ಲದ ಒಟ್ಟಾರಿಪ್ಪತ್ತೇನು ಇಂಚೊಪ್ಪನಾಗ ನಮ್ಮ ಇಂಚ ಕೊರ್ಲಾದಿಪ್ಪ ಪೋನಾಗ ಶೋಭದಾದ ಕಜಿಬು ದಾನಿ ಅಕ್ಕ ಕರ್ಮ ರಿಟರ್ನ್ಸ್ ಕ್ಯಾಪ್ಷನ್ ಪಾಡಿನಿ ದಾಯ ಪಂಡ ಒಂದು ಮೂಜಿ ದಿನ ತುಂಬುದ ಒಂಜಿ ಜನಕ್ಕೆ ಬೋಡದು ಪಾಡ್ದಿನಿ ನಾನು ಗೀತಾಂಜಲಿ
ಎರಡು ದಿನ ಐಕೆ ಲೈವ್ ಮಂತಿಜಿ ಅವೇ ವಿಷಯಕ್ಕೆ ಇತ್ತ ಏನು ಕರ್ಮ ರಿಟರ್ನ್ಸ್ ಬಾಳಿದು ಮಂತಿನಾಕಲ್ಲ ಕರ್ಮ ಹಾಕು ತಿನ್ಪೇರು ಬಂಡದು ಇನ್ನೆಲ್ಲ ಎಗ್ ಬುಕ್ ದಂಟು ಪಲ್ಯ ಎಡ್ಡೆ ಆಪುಂಡು ಇಯ್ಯೆ ತಿನ್ ಗರ್ಚಿ ನಮ್ಮಜ್ಜ ದಂಟು ಪಲ್ಯಡು ಸ್ಟೋರಿ ದಾದ ಸ್ಟೋರಿ ವಾಟ್ ಹ್ಯಾಪನ್ ದಾದ ಸ್ಟೋರಿ ಮುರಣಿದ ಸ್ಟೋರಿಗೆ ಇತ್ತೆ ಕರ್ಮ ರಿಟರ್ನ್ಸ್ ಪಾಡಿ ನಾನು ದಾದಿ ವಿಷಯ ಅಕ್ಕ ಮುರಣಿ ಏರವರಿ ಬತ್ತೀನಿ ಶ್ರಾವ್ಯ ಬತ್ ದಾದ ಬಗ್ಲಿದು ಪೋಯಿ ಹಬ್ಬಕ್ಕೆ ಲಾಸ್ಟಿಗೆ 1 ಲಕ್ಷ ಕೊಡುಗೆ ಎನ್ನ ಸುದ್ದಿ ಬರ್ಪಿಜಿಗೆ ಬುಡ್ದೋಪಿಗೆ ಎನ್ನ ಚಾನಲ್ ಡೆಡ್ ಮನ್ಪಿಗೆ ಅಂದಿ ಡಾಟಾ ಆ ದಾದ ಪನ್ಪನ್ ಗೊತ್ತಿನಿ ಆಂಜು ಆಯ್ ಬತ್ತದು ನಿನ್ನ ಅಂದೇ ನಾನು ಹೈಡ್ ಮನ್ಪೆ ಬ್ಲಾಕ್ ಮನ್ಪೆ ರಿಪೋರ್ಟ್ ಮನ್ಪೆ ನೀ ನಾನು ಬರ್ರೆ ಬಲ್ಲಿ ಅಂಚು ಬರ ಪನ್ಪುನ್ ಬೇಜಾರಾಪುಜಾ ಯಾನ್ ದೇವರ ಮಿತದಿಯ ಸತ್ಯ ಪನ್ಪೆ ಎತ್ತರೆಗೆ ಹಾಕ್ಕೊಂಡು ಇತ್ತೆ ಜಯಲಕ್ಷ್ಮಿ ಉಡುಪಿ ಅಂದು ಉಡುಪಿಡುಂಡು ಉದ್ಯೋಗರೆಲ್ಲ ಉಂಡು ಈ ರೀತಿ ಜರಾತ ಆ ತುಪ್ಪನಗ ಜಯಲಕ್ಷ್ಮಿ ಉಡುಪಿಡು ಎಂಕ್ ವೆಜ್ಜಿ ಇಷ್ಟ ಇಜ್ಜಿ ಅವು ಒಂಜೇ ಇಷ್ಟ ಎಡೆ ಎಡೆಜ್ಜಿ ಅಂದೆ ಅಂದು ಅಂದೇನು ಹಾಯ್ ಸುರೇಶಂ ಆಯ್ ಏರ್ಲಿ ಎತ್ತಿನ ಪಾತೆರಲಿ ಹೌದಾಯ್ ಗಂಚ ಪನ್ಪುನ್ ಗೊತ್ತೇನೆ ಬರೋಡು ಒಂಜಿ ರಡ್ಡೆ ಎಡ್ಡೆ ಪಾತೆರಡು ನಿಕುಲ್ ಎಡ್ಡೆ ಪಾತೆರ್ ನೆಡ್ರೆ ತೆಂಕುಲ್ ಎಡ್ಡೆ ಪಾತೆರ್ ನಿಕುಲ್ ಪೆದಂ ಪಾತೆರ್ನ ನಮ್ಮ ಪೆದಂ ಪಾತೆರ್ನ ಗುಡ್ಪನ ನಮ್ಮ ಪಾತೆರ್ ಜನ ನಮಕ್ ತಾನೆ ಬಾಯಿ ಮುಚ್ಚುದು ಕುಲೋಡು ಬಂದಾಲ ಉಂಡೆ ಪಲ್ನೆ ಡಾಟಾ ಇರ್ನ ಪುದರ್ ಗೊತ್ತಿಜ್ಜಿ ಡಾಟಾ ಇರೆ ಡಾಟಾ ಲಿಂಕ್ ಪನ್ಪುನ್ ನೆಟ್ವರ್ಕ್ ದಾರ ಐಕ್ ಬಂತೀನಿ ಅಂಚ ಅರ್ಥಾಂಡೆ ಮುಕುಲ್ ಇಂಚ ಮಾತ ಮನ್ಪರ ಬಲ್ಲಿ ಅತೆ ಹೀಗೆ ಮಾಡಬಾರದವ ಇರ್ನಬುದರ್ ವಾಮನ ಓಕೆ ಹ್ಯಾಪಿ ಫೋಟೋಗ್ರಾಫ್ಸ್ ಹಾಯ್ ಥ್ಯಾಂಕ್ ಯು ಲೈವ್ಗೆ ಬಂದದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ ಓ ಅಂದೇ ವಿಷಯ ಗೊತ್ತಿಜ್ಜಿ ಯಾನು ಅದಾಗ ಲೈವ್ಗೆ ಬರ್ತದು ಇತ್ತಿಜ್ಜಿ ಇರು ಅವು ಅಕೌಂಟ್ ಬ್ಲಾಕ್ ಮಲ್ಪಲೆ ಬುಕ್ಕ ರಿಪೋರ್ಟ್ ಮಲ್ಪಲೆ ಅಕ್ಕ ಐಕ್ಲೆಗ್ ಚಾನಲ್ ಇಜ್ಜಿ ಶ್ರಾವ್ಯ ಚಾನಲ್ ಇಜ್ಜಕ್ಲೆಗ್ ಇಂಚ ಫೇಕ್ ಐಡಿ ಬಾಡಂ ಬರ್ಪುನಿ ಎಡ್ಡೆಡು ಪಾತೆರ್ದು ಪೋಡತೆ ಎಡ್ಡೆಡೆ ಪಾತೆರ್ದು ಪೋಡು ಎಂಕು ಒಯ್ಕಲ ಎಡ್ಡೆಡೆ ಬಾಮಿವ ಎಡ್ಡೆನ್ ತಿನ್ನಕ್ಲ ಬಾಮಿವ ಒಂಜಿ ಸರ್ತಿ 2 3 ಸರ್ತಿ ಬೊಕ ಬಾಮಿಯ ರಾಪ ಜತೆ ಬೊಕ ತಾಳ್ಮೆನೆ ಇಚ್ಚು ನಮಕ್ ನೀವು ಬಂದ್ರ ಅದೊಂದು ಬಾಕಿತ್ತು ಎಲ್ಲ ಆಯ್ತು ಇಷ್ಟು ತನಕ ನಾನು ಹೇಳಿದೆ ಅಂತ ಅಲ್ಲೇ ತೂಲೆ ಡಾಟ ವಾಮನ್ ಅನ್ನ ತೂಲೆ ವಾಮನ್ ಅನ್ನ ಅಲ್ಲೇ ಪೊಡ ವಾಮನ್ ಬಂದ್ಲೆ ಪೊಡ ಜೇಕೆ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಜೇಕೆ ಇದು ಕೊಡ್ತಿದ್ದಾರೆ ಇಂಕ ಲೈಕ್ ಹೆಂಗೆ ಗೊತ್ತುಂಡು ಪೊಕ್ಕಡೆ ಇದು ಕೋಪಡ್ ಕೊಟ್ಬಿಜಾರ ಹೆಂಗೆ ಗೊತ್ತಾಂಡು ಸುರು ಆಂಡತೆ ಸುರು ಆಂಡ್ ಮಾರ್ರೆ ಇಂಕ್ ನಾನು ಈ ಕೆಬಿ ಮಂಡ ಮಾರ್ರೆ ಈ ಕೆಬಿಟ್ ಹೆಂಗೆ ದಾದ ಮತ ಕೇಂದ್ರಂಡ ಪುರ ಜೇಕೆ ಪನ್ಪುನಿ ಅಂತ ಆಯ್ತಂದು ಪಾಡ್ದಿತ್ತೆ ಆರೆ ಹಿಂಗೆ ಕಮೆಂಟ್ ಪನ್ಪುನಿ ಜೇಕೆ ನನ್ನ ದಾದ ಮತ ತುಯರುಂಡ ಐಕಿ ನನ್ನ ದಾದ ಮತ ಕೇಂದ್ರುಂಡ ಎನ್ನ ಕೆಬಿಟು ಏಂಚು ಕೆಬಿಟು ಅತಿ ಜೇಕೆ ಸುರು ಆಂಡ್ ನೀ ಅವೇನು ವೈಟ್ ದಾಖಲು ಚೇಂಜ್ ಡೇಟ್ ಮನ್ಪಿರ್ಗೆ ಮಾರ ದಾಯಿಗೆ ಮನ್ಪು ಜೇರಿತ್ತೆ ವನಸ್ಸು ಆಂಡೆ ಅಕ್ಕ ದಾದಿ ಸ್ಪೆಷಲ್ ವನಸ್ಸು ಎನ್ನ ಆತಿಜಿ ಸ್ಪೆಷಲ್ ತೆತ್ತಿ ಸ್ಪೆಷಲ್ ಜೇಕೆ ಯಾನ ದಿನಕ್ಕೂ 2 ದಿನಕ್ಕೋರ ಬ್ಲಾಗ್ ಮನ್ಕೊಡು ಬಂದುಲ್ಲ ಎಂಚ ಮನ್ಪುಲ್ಯ ರಾಜೇಶ್ ಆಯ್ ಒಂದು ಲೈಕ್ ಕೊಟ್ಟಿ ಆಯ್ತಾ 2 ದಿನಕ್ಕೆ ಅವರ ಲಾಗ್ ಮನ್ಪುಡು ಬಂದಿಲ್ಲ ಪಿದೆ ಮಾತಬೋದು ಎಂಚ ಯಾನ್ ಮನ್ಪುಲ್ಯ ಮಂತನರ ನಾವ ತೂಪೇರ ಇಜ್ಜ ಅವು ಏರೋ ಲೈವ್ಗೆ ಬರ್ಪನ ಕಲೆಗೂ ಧರ್ಮ ಮಾಡ್ತೀನಿ ಈ ಟೆನ್ಷನ್ ಮಲ್ಪೊಡ್ಚಿ ಎಂಕ್ ಟೆನ್ಷನೇ ಬೊಡ್ಚು ಶೋಭಾ ಜೇಕೆ ಓಕೆ ರಾಜೇಶ್ ಓಕೆ ಲೈಕ್ ಆಡಿದೆ ದಾದ ಮನ್ಪೊಡು ಪನ್ಲ ಲೈವ್ಗೆ ಬರೋ ಯಾನು ವಿಡಿಯೋ ಮನ್ಪೊಡ 2 ದಿನಕ್ಕೋರ ಬೋರ್ಡ ಪಿದೆಡ್ ಹೋಗಾಂಡಲ್ಲ ಓಲಾಂಡಲ್ಲ ಪ್ಲೇಸ್ ಇತ್ತನ ಪಲ್ಯ ನಡೆಬೋದು ವ್ಲಾಗ್ ಮನ್ಪೆ ಮಲ್ಪಲೆ ಸಪೋರ್ಟು ಮಲ್ಪುಗ ಥ್ಯಾಂಕ್ ಯು ಈತ ಬಂಡಿ ಬಕ್ಕ ನಾನು ಯಾನ್ ಮನ್ಪಂದೆ ಕುಲ್ಲುಜಿ ಎನ್ನ ಕೋಲು ಉಂಡು ಲೈವ್ದ ಕೊಲಿಯದು ನೀ ನನ್ನ ಕನಪಾಡು ಪೊಸ ತೆಂಕವು
ಮೈಕ್ ಇಜ್ಜಿ ಮೈಕ್ ವಾಟ್ರ್ ಕೊಡ್ತೆ ವಾಟ್ರ್ ಬರಡೆನ ಮೈಕ್ ಇಡೀ ದೀಪನ ರಡ್ಡು ಮೈಕ್ ಬರ್ಪು ವೈರ್ಲೆಸ್ ಇಡೀ ದೀದಿ ಇಂಕ ವೀಡಿಯೋ ಏತು ದೂರ ಎಲ್ಲ ಪತ್ತಂಡಲ್ಲ ಕೇನುಂಡತೆ ಈಚ್ ದೀಪಿನಿ ವೈರ್ ಇಜ್ಜಿ ಏಕ್ ಮೈಕಲೆ ಇಜ್ಜಿ ದಾಲೆಜ್ಜಿ ವ್ಲಾಗ್ ಮಲ್ಪಿ ಅಂತೂ ಓಕೆ ಓಕೆ ಥ್ಯಾಂಕ್ ಯು ಶೋಭಾ ಓಕೆ ಸವಿತಾ ಪೂಜಾರಿ ಹಾಯ್ ಸಿಸ್ ಹಾಯ್ ಸವಿತಾ ಒಂಜಿ ಲೈಕ್ ಕೊರ್ದು ಬೊಕ್ಕ ಪಾತೇರಿ ಓಕೆನಾ ದಾದ ಇತ್ತಿನ ಲೈಕ್ ಕೊರ್ದು ಹೆಂಗೆ ಕೇಳಿನೇವಿ ಪಂಪೆ we were watching his old video okay okay old mic ಎಂಕಲ್ಲ ಇಲ್ಲ ಡುಂಡು ಆಡಿಯೋ ಮೈಕ್ ಎಂಕ ಅವು ಮೈಕ್ ಬರ್ಚಿ ಅಂಗಡಿ ಮೆಟ್ಟೆ ಯೂಟ್ಯೂಬ್ ಮಲ್ಪನ ಬ್ಲಾಗರ್ ನಕ್ಲಿಗೆ ಎಲ್ಲೇ ತಿಕ್ಕೊಂಡು ಮೀಶೋ ಆರ್ಡರ್ ಮಂತೆ ಬತ್ತನೆ ಎಲ್ಲ ಚಾನ್ಸ್ ಸವಿತಾ ಪೂಜಾರಿ ಲೈಕ್ ಡನ್ ಥ್ಯಾಂಕ್ ಯು ಯಾನ್ ಬ್ಲಾಗ್ ಮಾಡ್ಬೋಡ ಎಂಕ್ ದಿನ ಕೊಂಚ ಕಮೆಂಟ್ ಪಾಡ್ಲೇವ ಈ ರಿಂಚಿನ ಕೋಡಿಗೆ ಬೋದು ಎಂಕ್ಲಿಗೆ ತೊಜಪ್ಪಲ್ಲ ಎಂಕುಲ ಮನ್ ಪಾಪಡ್ದು ಫೋಟೋಗ್ರಾಫಿ ಮೇಕ್ ಪನ್ಯಾನ್ ಓ ಫೋಟೋಗ್ರಾಫಿ ಮೈಕಾ ಓಕೆ ಓಕೆ ಅವೇನೆ ಮನ್ಪುಗ ಮಲ್ಪೊಡು ವ್ಲಾಗ್ ಓಕೆ ಮನ್ಪುಗ ಮನ್ಪುಗ ರಾಜೇಶ್ ಸೆಟ್ಟಿಗಾರ್ ಹಾಯ್ ಎಂಚೊಲ್ಲರು ಈರು ವ್ಲಾಗ್ ಮಲ್ಪನಾಗ ಕ್ಯಾಮರಾ ತೂದು ಪಾತಿರೋಡು ಎಂಗು ನಾಚಿಕೆ ಹಾಯ್ ಗುಡ್ ನೈಟ್ ಈ ಜನ ರಾಜೇಶ್ ಬರ್ಪುನಿ ಪೋಪುನಿ ಚೆಪ್ಪುನಿ ಗುಡ್ ನೈಟ್ಗೆ ಆರು ಓಲ ಅಂಚಿರು ಅಮೇರಿಕದ ರಾತ್ರಿ ಆಗಿರುತ್ತೆ ಗುಡ್ ನೈಟ್ ಕೆಲವೊಂದು ಮೆಸೇಜ್ ಏನು ರೀಡ್ ಮನ್ಪುಜಿ ದಯಪಂಡ ಆಯ್ತು ಬ್ಯಾಡ್ ಕಮೆಂಟ್ಸ್ ಉಪ್ಪುಂಡು ಯಾನ್ ರೀಡ್ ಮನ್ಪುಜಿ ಅವೇ ನಿಕುಲ ಓದುದು ಪಾನರ್ಚಿ ನಿಕುಲವ ತುಯ್ಯದ ಶೋಭಾ ಐಕ್ ದಾಲ ಪಾನರ್ಚಿ ಅಕಲಾತಿಗೆ ಬರ್ಪೇರು ಅಕಲಾತಿಗೆ ಪೋಪೇರು ಬಂಗಾರು ರೈಸು ಇವಾಗ ಯಾ ಮನ್ಪೈನ್ಯಾ ಒಂಜಿ ಲಕ್ಷ ಒಂಜೇಕ್ ಒಂಜಿ ಮುಟ್ಟ ಮುಟ್ಟ ಆಂಡು ಶೋಭಾ ಒಂಜಿ ಮುಟ್ಟ ಮುಟ್ಟ ಆಂಡು ದಾದ ಮನ್ಪುನು ಯೂಟ್ಯೂಬ್ ಬತ್ತಿನ ಕಾಸು ನಾನು ಅಂಚೆನ ದಿಯರ ಬಲ್ಲಿ ಬಂಡದು ಚೈನ್ ಮನ್ಪೈನ್ ಎಡುಂಡದ ಐಕೆ ಮನ್ಪೈನ್ ಆವಲಿ ಮಾರೆ ಬೊಕ ನಮ್ಮ ಏರು ಹಾಂ ಬಾಂಬ್ಗೆ ದಾದ ಬಾಂಬ್ ಅವಡೆಲ್ಲಿಡು ಬಿಡೋದಿನಿ ಹೌದಾದಯ್ಯ ಎಂಕ್ಲೇದು ಬಂಗಾರು ಇದ್ದಾರ ಎಂಕ್ಲೇರ್ದು ಬಂಗಾರ ದೇತಿ ನಿಖಿಲೇರ್ದು ಬಂಗಾರ ದೇತಿನಾ ಕರೆಕ್ಟ್ ಬಂಡ ಎಲ್ಲ ದಾಲ ಎಂಕ್ ಯೂಟ್ಯೂಬ್ ಇಡ್ದಲ್ಲ ಪ್ರಾಫಿಟ್ ಬರ್ತದೆ ಐಕ್ ಕಾರಣ ಪುರ ನಿಕುಲೇವ ಎಡ್ಡೆ ಆಂಡ ನಿಕುಲು ಕಾರಣ ಹಾಲಾಂಡ ಯಾನ್ ಯಾನ್ ಎಂಕ್ ಯಾನಿ ಕಾರಣ ಸತ್ಯಪ ನೋಡಯಾನು ಈರು ರೀಲ್ಸ್ ಎಡ್ಡೆ ಮಲ್ಪೋರಕ್ಕ ಈರು 100% ಉಳ್ಳಾರದೆ ಅವರ ಈರು ಪಂಡರತೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಯಾನ್ ಈರು ಪಂಡರ್ ಬಂದು ಬೇಜಾರು ಮಂದಿ ಜೇಕಿ ಈರು ತಮಾಷೆ ಪಾತಿದಿನತೆ ಇಂಕ ಅರ್ಥ ಆಪುಂಡವೆ ಏರ್ ತಮಾಷೆ ಪಾತಿರಿವೇರು ಏರ್ ಸೀರಿಯಸ್ ಆಗಿ ಪಾತಿರುವೇರು ಅವು ಪೂರ ಎಂಕ್ ಗೊತ್ತಾಪುಂಡು ಅರ್ಥಾಂಡೆ ಅವು ಮಾತ ನಮ್ಮ ತೂಪ ಏರ್ ಎಂಚ ಪಾತಿರುವೇರು ಬಂದು ಅವು ಎಂಕು ಕೊರ್ಲಿ ಆಡೋದಿವರೆ ಬಲ ಈ ಏಪ ಬರ್ಪವ ಹೆಂಗೆ ಕೊರ್ಪೆ ಅಲ್ಲ ರಾಜೇಶ್ ಪಂದ್ರೆ ಆವಲಿ ಮಾರ್ರೆ ಅಂಚೆನೆ ಒಕದಾರ ಮನ್ಪುನು ಏರೆಗತೆ ಕಾಸು ಕೊನ ಕೊನಪನ ಬನ್ನಾಗ ಕನ್ನದನ ಇಜ್ಜಿ ಏರ್ಲ ಕನಪುಲ್ನ ಇಜ್ಜಿ ಕೊನಪುಲ್ನ ಇಜ್ಜತೆ ಅಂಚಿನ ಪೂರ ಕತೆ ದಾದ ಮನ್ಪುನು ದೇವರ ಎತ್ತವಾಡು ಓ ಮೆಸೇಜ್ ಬಿಡ್ಲೆ ಐಕೆ ಕೆಲವದ ಮೆಸೇಜ್ ಏನು ಓದು ಜಾನ್ ತುಯ್ಯ ತಾಯಿ ಗೆನ್ಪುಜ ಅವೇನು ಮತ್ತೆ ಏರ್ಲಿಕ್ಕೆ ಯಾರು ಮನ್ಪುಜ ಈಗ ಆನ್ಸರ್ಲ ಕೊರಡ್ಸು ಹೊರ ಓದಿಯೇ ಅವು ಹೆಂಗೆ ಸಡನ್ ಬಂದಾಗ ಓದ್ದಾಂಡ ನಾನು ಓದುಜ ಹೆಂಗೆ ಆರು ಪಂತೇರು ಏರು ನಾ ಬೆನ್ನೆ ಕೃಷ್ಣ ಅಮ್ಮೋಲೇರದ ಆರ್ಡ ಪಂಡೆ ಇಂಚೆಂಚೆ ವಿಷಯ ಅಮ್ಮ ಯಾನ್ ಮನ್ಪುಜಿಂದ ಈಗ ಆರು ಪಂಡೇರು ಇದಾಯ ಮನ್ಪಂದೆ ಕುಲ್ಲುನು ಮನ್ಪು ಈ ಮನ್ಪು ಬತ್ತಿರೇನು ಹೈಡ್ ಮಂದಕ್ ಆಮೇಲೆ ಇಂಚ ರಿಪೋರ್ಟ್ ಆಗ ದಾದ ಅಧಿಕಾರ ಉಂಡು ಮನ್ಪೇರ ದಾದ ಪಂಡದ ರಿಪೋರ್ಟ್ ಮನ್ಪೇ ಈ ಟೆನ್ಷನ್ ಮನ್ಪುಜಿ ದೇವರ ಮಿತ್ತ ಬಾರ ಪಾಡ್ಲ ಬಂಡೆ ಅಳ್ತದ ಬೊಕ್ಕ ಇಂಕ ಮನಸ್ಸಿಗೆ ಗೊತ್ತ ಗೂರಾಂಡು ಅಂಚ ಇತ್ತೇನು ಲೈವ್ ಬರ್ತೀನಿ ಕೋಡೆ ಅರ್ನ ಲೈವ್ ಎತ್ತೆ ಇಡೀ ದಿನ ಅರಡ ಪಾತೆರೊಂದು ಪಾತೆ ಖುಷಿ ಆಂಡು
ಅರಡ ಬಂಡೆ ಎಡ್ಡೆ ರೀಲ್ಸ್ ಮನ್ಪುಲಿ ಯಾರ್ಲ ಬಂಡೆ ರೀಲ್ಸ್ ಎಡ್ಡೆ ಹಾಪುಂಡೆ ಇಂಕ್ ತೂವರೆ ಮಸ್ತ್ ಎಡ್ಡೆ ಆ್ಯಕ್ಟಿವ್ ಆದಿಲ್ಲ ಬಣ್ಣದಿಲ್ಲ ಎಂಕ್ ರೀಲ್ಸ್ ಜಾಸ್ತಿ ಬ್ಲಾಗ್ ಮನ್ಪೊಡತ್ತ ಬ್ಲಾಗ್ ಮಂತನೇ ಇಂಕ್ ವಾಚ್ ಅವರ್ ಕಂಪ್ಲೀಟ್ ಆಪು ನಿಜನ ಕಂಪ್ಲೀಟ್ ಆಪು ನನ್ನ 2 ದಿನ ಕೊರ ಪಾಡ್ವೆ ಎಂಕ್ ಇಲ್ಲಡ್ ಮನ್ಪುನ್ ದಾದ ಯಾನ್ ಬ್ಲಾಗ್ ಮನ್ಪುನ್ ಪನಿ ಇಲ್ಲಡ್ ದಾದ ತೋಜಪವನು ಕಬಟ್ ಗೋದ್ರೇಜ್ ಬಾಸ್ಕೆಟ್ ವಾಷಿಂಗ್ ಮಿಷನ್ ಫ್ರಿಡ್ಜ್ ಕುರ್ಸು ಏನಾನು ಅವು ಗುಂಡ ದಾಲೆಜ್ ದಾದನ ಬ್ಲಾಗ್ ಕಶ್ಪುದಾಲ ಸ್ಪೆಷಲ್ ಮನ್ಪುನಾಂಡ ಮನ್ಪು ಎದಾಲ ಕೋರಿ ಮೀನು ಮನ್ಪುನೆ ಎಂತ ತೋಜಪಂಡ ಆ ಜನಕ್ಲೆಗಿಲ ಬೇಜಾರಪ್ಪ ಮೇರೊರ್ತಿಯನ ಅಂದು ಲೋಕೋಡು ಕಜಿಪುರ ಮನ್ಪುನ್ ಬೇತೆ ಏಲ ಮನ್ಪು ಸೇರುಂದು ಕನ್ನಡದ ಕೆಲವೇರು ಉಲ್ಲೇರ ಅಕ್ಲೆಗ್ ಮೆಸೇಜ್ ಓದರೆ ಗೊತ್ತಿಜ್ಜಿ ಇಂಗ್ಲೀಷ್ ಬರಿಟ್ ಪಂದು ಕೊರ್ಪಿನಿ ಜೋಕುಲು ಓ ಅಂಚ ಅವೇನು ಪಂಡದು ಬರೆಪುನ ಎಡ್ಡಾಂಡಿ ಇರಿ ಅತ್ತ ಕನ್ನಡ ಬರೆದ ಮಾತ್ರೆಗಳು ಅರ್ಥ ಆಪುಂಡು ಎಂಕ್ ಓದರೆ ಗೊತ್ತುಂಡು ಯಾನು ಓದುವೆ ಶಾಲೆ ಪೋತೆ ಈಗ ಇಂಗ್ಲೀಷ್ ಪಾಡ್ಲೆ ಇಂಗ್ಲೀಷ್ ಓದುವೆ ಅವೇ ಈರು ಓದಿ ಪಂಪೆ ನನ್ನ ಕ್ಲಾಸ್ ಪೋಡು ಇಂಕ್ಲ ಪೋಡಾ ಇಂಗ್ಲೀಷ್ ಬಾತಾರ ಬುರ್ಚತೆ ಇಂಚೆನೆ ಇಪ್ಪಡು ಎಂತೇ ತಾಪುಂಡು ಆತು ಬಗಲ್ಗ ಆರು ಕನ್ನಡಡು ಮಾತಾಕ್ಲೆಗ್ ಬಲ ಕೊರ್ಪುನಿದಾಯಿ ಆಯಿ ಬಿಯರ್ಜೆ ಗೋಟ್ಯನ್ ಆಯಿ LKG ಯಾನ್ ನನ್ನ LKG ಬೋಡೆ ಓಮನನ್ನ ನೀರಿನೇನು ಓಮನ ಅನ್ನಲ್ಲೇ ಪೊಡ ಓಮನ್ನಲ್ಲೇ ಪೊಡ ಹೆಂಗೆ ಕೆಲವರು ಎಲ್ಲಿ ಒಪ್ಪಿರ್ಗೊತ್ತು ಹೆಂಗೆ ಕಲಿಯೋದು ತಿಂಗಳು ಅನ್ನೇ ಪಂಡ ತಪ್ಪಾಪುಲು ದಾದಪ್ಪ ನೋಡಿರೇನು ಮಾಸ್ಟ್ರೇ ಪನೋಡ ಆಯ ಕೂಡ ಲೈವ್ಗೆ ಬತ್ತೇನೆ ಆಯ ಬೈಜೆ ಅವೇರ ಹ್ಯಾಪಿ ಯಾರ ಬತ್ತೆ ಆಯ ದಾದರ ಪೆದಂಪಾತೇರಿ ಎಂಗುಲು ಏರ್ಲ ಅವೇನು ಓದುಜ ಹೊರ ಓದಿಯ ಹೆಂಗೆ ಗೊತ್ತಾಯ್ಜಿ ಪಕ್ಕ ಮಕ್ಕಳು ವನಿತನಗಳು ಬಂದಿರು ಓದೋರ್ಚಿ ಗುಡ್ಲ ಅವೇನು ಅಂತ ಅಂಚ ಅವೇನು ಓದುಜ್ಜಿ ಅವು ಕ್ಯಾನ್ಸರ್ ನೇರು ಮೂರ್ತಿ ಬಂಗಾರಕ್ಕ ಯಾನ ಬಂಗಾರ ಬಡ್ಡಿ ಬಂಗಾರಮ್ಮ ಬಡ್ಡಿ ಬಂಗಾರಮ್ಮ ಆಯತ್ ಆಯದು ಮೂವರ ಬೈದೆ ಅಂದ ಯಾನ್ ಬೈದೇನಾ ಈರಾಯಿ ದಾದ ಪಂಡೆ ಪುದಾರು ಅಯ್ಯಂಚಿ ನನ್ನ ಹ್ಯಾಪಿ ಫೋಟೋಗ್ರಾಫಿ ನುಲ್ಲೆ ಬಿತ್ತರು ತಿತ್ತಿರ್ತು ಪೋಲ್ ಪೋಲ 15 ತುವಡು ಮುಲ್ತಲ ಬಂಗಾರ ಅಕ್ಕ ಅಂದು ಪೂರ ಹೆಂಗೆ ಖುಷಿ ಆಪಿನಿ ಕೇಂಡ್ರೆ ಬಂಗಾರ ಅಕ್ಕ ಬಂದು ಬಂಡಿರತ್ತ ಹೆಂಗೆ ಮಸ್ತ್ ಖುಷಿ ಆಡ್ ಅವೆ ಹೆಂಗೆ ಕೊಂಚ ಆ ಖುಷಿ ಒಂಜಿ ಲೈಕ್ ಕೊರ್ಲಿ ಆ ಖುಷಿ ಒಂಜಿ ಲೈಕ್ ಕೊರ್ಲಿ ಅವ ಹೆಂಗೆ ಲೈಕ್ ನೆಟ್ಟು 13 ತೋಜ ಒಂದುಂಡು ಶೋಭಾ ಆಯನ ಪುದರಿಜ್ಜಿ ಆಯೇ ಒಂತೆ ಬೇತೆ ಆಯ್ ಬೇತೆ ಮಾತ್ರ ಅಂದು ಅಕ್ಕ ಅಕ್ಕ ಸಾಪಿಡಿಯಾ சாப்பிடல ஓகே பாய் சாப்பிடல இன்னும் சாப்பிடணும் 14 ಲೈಕ್ ಅರ್ಥ ಅಂಡು ಯಾನ್ ಪೂರ ಲೈವ್ಗೂ ಪೋಪೆ ಸಾಧಾರಣ 100 ಜನಕ್ಕೆ ಲೈಕ್ ಮಲ್ಪೆ ಜನನಿ ಜನ್ಮಭೂಮಿ ಕರೆಕ್ಟ್ ಇರಂಚನೆ ಮಲ್ಪಲೆ ಎಂಕಲ ಲೈಕ್ ಕೊರೊಂದು ಪುಲೇವಿ ತುಕ ಏರು ಪಂದೆ ತುಕ ಓಕೆ ತುಲ ನೇ ಈರು ಎಂಕ್ ದಿನೋಲು ಎನ್ನ ವೀಡಿಯೋಗೂ ಲೈಕ್ ಮಲ್ಪಲೆ ಜೇಕೆ ಪೂರ ವೀಡಿಯೋ ತೂಲೆ ಯಾವ ಊರು ನಮ್ಮದು ಊರು ಮಂಗಳೂರು ಕರ್ನಾಟಕ ಮಂಗಳೂರು ಗೊತ್ತುಂಟಾ ನಿಮ್ದು ಯಾವ ಊರು ಮಂಜುವಾ ಮೂರ್ತಿ ನಿಮ್ದು ಯಾವ ಊರು ನಮ್ಮದು ಮಂಗಳೂರು ನಮ್ಮೂರು ಮಂಗಳೂರು ನಿಮ್ಮೂರು ಯಾವ ಊರು ಎಲ್ಲಿಂದ ಬಂದೆ ನೀನು ಹೇಳು ಬೆನ್ನೆ ಕೃಷ್ಣ ಬುಚ್ಚಿಯ ಒಂದು ಮೆಸೇಜ್ ಪಾಡುವೆ ಪಾಪ ಯಾರ ಬಿಳಿಪೇರು ಗೊತ್ತುಂಟಾ ಮ್ಯಾಂಗಳೂರು ಮಹಾರಾಣಿ ಚೆನ್ನೈ ಓ ನೀವು ಚೆನ್ನೈಯಾ ಕನ್ನಡ ಬರ್ತದಲ್ಲ ನಿಮಗೆ ಅಲ್ಲ ತಮಿಳಲ್ಲಿ ಸಾಪಡಿಯಾ ಅಂದರೆ ತಮಿಳ್ ಅಲ್ವಾ ತಮಿಳ್
ಎಂಕ್ ಸಬ್ಬಾತ್ ಜರಿ ಪೊಕ್ಕಡೆ ಪನ್ಪುಂಡು ಜೇಕೆ ಈನ್ ಪೊಕ್ಕಡೆ ಪಂಡ್ರದಲ್ಲಿ ಯಾನ್ ಸಬ್ಬ ಆತೆ ಗೊತ್ತಂಡೆ ಮುರಾಣಿ ಬತ್ತು ಸಬ್ಬ ಅದು ಇನ್ನ ವಿಡಿಯೋ ಕೆಲವು ಯಾನ್ ಲೈಕ್ಸ್ ಬಾರ್ದೆ ಆ ಮೆಸೇಜ್ ಎಲ್ಲ ಮಂದೆ ಆ ಇನ್ನ ಒಂತೆಪ್ಪುನ ಇಟ್ಟು ಬತ್ತು ತೂದು ಬಾತೆ ಇಂಚ ಮತ ಪಂಡ್ರದಲ್ಲಿ ಜೇಕೆ ಎಂಕ್ ಪೊಕ್ಕಡೆ ಪೊಕ್ಕಡೆ ಎಂಕ್ ದೂರ್ಪಾಡು ನೆತೆ ಇಂಚ ಆಂದೀರ ಅಂಚ ಪಂಡ್ರೆ ಪಜ್ಜಿ ಪಜ್ಜಿ ಸುಳ್ಳು ಬಂಡೇರು ಜೇಕೆ ಅತೆ ಕನ್ನಡ ಗೊತ್ತು ಇಲ್ಲ ಅಕ್ಕ ಇಷ್ಟು ಚೆಂದ ಕನ್ನಡ ಮಾತಾಡ್ತೀರಿ ಇದಕ್ಕಿಂತ ಕನ್ನಡ ಬೇಕಾ ನಿಮಗೆ ತುಯ್ಯೇ ಇದಕ್ಕಿಂತ ಬೆಸ್ಟ್ ಕನ್ನಡ ಬೇಕಾ ಇಷ್ಟು ಮಾತಾಡ್ತೀರಾ ಮತ್ತೆ ಇನ್ನು ಯಾಕೆ ಮಾತಾಡಿ ಬರ್ತದೆ ಎಂತಾದ್ರೂ ಇದ್ರೆ ನಮ್ಮ ಹತ್ರ ಕೇಳಿ ನಾವು ನಿಮಗೆ ಕಲಿಸಿಕೊಡ್ತೇವೆ ಆದರೆ ನನ್ನ ಕನ್ನಡದ ಕನ್ನಡ ಬರ್ತದೆ ಮಾತಾಡ್ತೇನೆ ಕಷ್ಟಕರ ಕನ್ನಡ ಬರೋದಿಲ್ಲ ನನಗೆ ಇದು ಮಾಡ್ತೇನೆ ಆಯ್ತಾ ಸಂತೋಷ್ ನಿಮಗೆ ಯಾಕೆ ಕನ್ನಡ ಬರಲ್ಲ ನನಗೆ ಬರ್ತದೆ ಮಾತಾಡ್ತೇನೆ ಅಲ್ಲ ಅವರು ಚೆನ್ನೈಯವರಲ್ವಾ ಅದಕ್ಕೆ ಅವರಿಗೆ ಬರುದಿಲ್ಲ ಅಂತೆ ಕನ್ನ ಚಾ ಇಜ್ಜ ಮಾರ್ರೆ ಕನ್ನ ಚಾ ಬೋತು ಸಬ್ ಲಿಸ್ಟ್ ಡಿಜ್ಜಿ ದಾದ ಜೇಕೆ ಅಂಚ ಪಂಡ್ರೆಜ್ಜಿ ಉಲ್ಲೆ ಕೊರ್ತೆ ನಿಮಗೆ ಯಾಕೆ ಕನ್ನಡ ಬರಲ್ಲ ಬರ್ತದೆ ನಾನು ಕನ್ನಡ ಚಂದ ಮಾತಾಡ್ತೇನೆ ಅಂದರೆ ಎಂತ ಗೊತ್ತುಂಟಾ ನಾವು ಮನೆಯಲ್ಲಿ ತುಳು ಮಾತಾಡಿ ನಮಗೆ ಸ್ವಲ್ಪ ನಾಳೆಗೆ ಸ್ವಲ್ಪ ಅಡ್ಡ ಬೀಳ್ತದೆ ಮಾತಾಡುವಾಗ ಅಡ್ಡ ಬೀಳ್ತದೆ ಹಾಗೆ ಕನ್ನಡ ಸ್ವಲ್ಪ ಕಟ್ತದೆ ಓಕೆ ಡನ್ ಕನ್ನಡ ಸ್ವಲ್ಪ ಕಟ್ತದೆ ಮಾತಾಡಲಿಕ್ಕೆ ಅರ್ಥ ಆಯ್ತಾ ಮಾತಾಡ್ತೇನೆ ಎಷ್ಟು ಚಂದ ಬೇಕಾದರೆ ಮಾತಾಡ್ತೇನೆ ಹ್ಯಾಪಿ ಲೈವ್ ಭಾರತ್ಯಕ್ಕ ಥ್ಯಾಂಕ್ ಯು ಜೇಕೆ ಥ್ಯಾಂಕ್ ಯು ಸಂತೋಷ್ ಅವರೇ ನಂದು ಲೈಕ್ ಕೊಡಿ ಆಯ್ತಾ ನನಗೆ ಮಾತಾಡ್ತೇನೆ ತುಂಬ ಕಷ್ಟದೆಲ್ಲ ಮಾತಾಡಲಿಕ್ಕೆ ಆಗೋದಿಲ್ಲ ಆಯ್ತಾ ಅಕ್ಕ ಹೌ ಮನಿ ಚಿಲ್ಡ್ರನ್ಸ್ ಅಕ್ಕ ಟೂ ಹಾಯ್ ಗೋಪಾಲ ಕೃಷ್ಣ ಸಬ್ಬದೆ ನಿಮಗೆ ಅಲೆ ತೂಲೆ ವಾಮನ ಒಳ್ಳೆರತ್ತೆ ಯಾರೀರೆಗೆ ಸಬ್ ಮಲ್ತೇರು ಯಾ ಪಂಡಿಜೇನೆ ಮನ್ಪೇರೊಂದು ಸಪೋರ್ಟ್ ಮಾಡಿ ಎಲ್ಲರಿಗೆ ಎಲ್ಲರೂ ಸಪೋರ್ಟ್ ಎಲ್ಲಿ ಅರ್ಧಂಬರ್ಧ ಸ್ವಲ್ಪ ಮಾತಾಡ್ತೇನೆ ತುಂಬ ಮಾತಾಡ್ತೇನೆ ಕನ್ನಡ ಅದು ನೀವೇ ಸ್ವಲ್ಪ ನನ್ನ ಹತ್ರ ಮಾತಾಡಿ ಅಂದರೆ ನನಗೆ ಅದು ಕಷ್ಟದ ಅಂದರೆ ಹೇಳಲಿಕ್ಕೆ ನನಗೆ ನೀವು ಹೇಳೋದೆಲ್ಲ ನಾನು ಅರ್ಥ ಮಾಡಿ ಹೀಗೆ ಹೇಳ್ಬೇಕು ಅಂತ ಹೇಳೋದು ಮನಸ್ಸಲ್ಲಿ ನೆನೆಸೋದು ಅದು ನನಗೆ ಒಂಥರ ಬರ್ತದೆ ಆಯ್ತಾ ಮಾರ್ಮಯ ಬೊಲ್ಲಡ್ಬೋದೆ ಯಾಕೆ ಕೊಡಬೇಕು ಕೊಡುದಿಲ್ವಾ ಆಯ್ತು ಬಿಡಿ ಕೊಡಲಿಲ್ಲದ್ರೆ ಪರವಾಗಿ ಲೈವಲ್ಲಿ ಇದ್ರೆ ಅಲ್ಲ ನಿಮಗೆ ತುಂಬ ಥ್ಯಾಂಕ್ಸ್ ಕಲಂ ಎಲ್ಲ ಮನಸ್ಸು ಕಲಂ ಅಂದರೆ ಲೈಕ್ ಕೇಳಿ ಕೊರ್ಪು ಜರಿಗೇತಾ ಯಾಕೆ ಕೊಡಬೇಕು ಲೈಕ್ ಬನ್ಪೇರು ಹಾಯ್ ಶೋಭಕ್ಕ ವನಸಾಂಡೆ ನಿಮ್ಮ ನಂಬರ್ ಕೊಡಿ ನನಗೆ ನಂಬರೇ ಇಲ್ಲ ಮೀನ್ ಕಜಿಪು ತಿಂದಾರ ಸೂಪರ್ ಆತು ತಿಂದೆ ಈರ್ ಕೊರ್ಡಾತ ಯಾನ್ ತಿಂತೀನಿ ಈರ್ ಕುಲ್ಲೆ ಹಸ್ರಪ್ಪಿ ಇಂಚನೆ ಪನ್ಪುನವೇ ಕನ್ನಡ ಕಟ್ಟುತ್ತದೆ ಮತ್ತೆ ಸ್ವಲ್ಪ ಹೊತ್ತು ಕಾದ ಮೇಲೆ ಕಣ್ಣು ಕೂರ್ತದೆ ಯಾವ ಅಸ್ರಫಿ ದಾಲ ಪಾತೇರು ಚೆಂಡ ಮೀನ್ ದೇಶ ಸುದ್ದಿದೆ ಪರವಲ್ಲಿ ಗಂಜಾಲ್ದಪುರ ಕೋಪಯಾನ ಯಾಕೊಲ್ಲರ ಬರ್ತದೆ ಮೀನ್ ಬೋಡ ಅಂಜಲ್ ಬೋಡಕ್ಕೆ ಏನು ಕೊಂತ ಕೊಡ್ತಾರ ಒಂಜಿ ದಿನ ಅಂಡಲ್ಲ ಲಕ್ಷಣ ಮಗ ಉಂಡರು ಅಂದರೆ ಚಂದ ಇದ್ದಾರೆ ಅಂತವಾ ಲೈಕ್ ಕೊಡ್ತೆ ಕೇನುಡ್ಚಿ ಓಕೆ ಥ್ಯಾಂಕ್ ಯು ನೂದು ನಂಬರ್ ಕೊಡಿ ಮಾರ್ಯಾರೆ ಇರ್ನ ಕೊರ್ಪೆಯಾನು ಮತ್ತೆ ಏನುಂಟು ನಂಬರೆಲ್ಲ ಕೊಡೋದಿಲ್ಲ ಮಾರ್ಯಾರೆ ಸಂತೋಷ್ ಅವರೇ ನಂಬರೆಲ್ಲ ಕೇಳಬೇಡಿ ಅಂತ ನಮಗೆ ಇದಕ್ಕೆ ಪೆಟ್ಟಾಗ್ತದೆ ಅಂದರೆ ಕೇಳಬಾರ್ದು ರೂಲ್ಸ್ ಇಲ್ಲ ಅದರಲ್ಲಿ ಕೊಡಲಿಕ್ಕೆ ನೀವು ಕೂಡ ಕೊಡಬಾರ್ದು ನಾವು ಸಹ ಕೊಡಬಾರ್ದು ಆಯಿತಾ ಬೇಜಾರು ಮಾಡಬೇಡಿ ಯಾರಿಗೆ ಸಹ ಇದರಲ್ಲಿ ನಂಬರ್ ಕೊಡೋದಿಲ್ಲ ಅಪಗಾಂಡ ಮಾಜಾವ ಬೊರ್ಚಿ ಎಂಕ್ ಇನ್ನ ದಾಲ ಬರ್ಚಿ ಎಂಕ್
ಎಟ್ಟಿಲ್ಲ ಚೆಂಜಿಲ್ಲ ಕಂತು ಕೊರ್ಲೆ ಯಾವ ಬಂಡಸ್ ಕಂತು ಕೊರ್ಲೆ ಹ್ಯಾಪಿ ಲೈಫ್ ಬಾರ್ತಿಕ್ಕ ಈ ಸತ್ಯ ಮಲ್ಲೆ ಅಸ್ರಪ್ಪು ಈತು ಮಾತ ಪಾತಿರುವರತ ಈರಿಂಗ್ ಕಂತು ಕೊಡ್ತಾರೆ ಒಂಜಿ ದಿನ ಅಂಡರ ಜೆ ಕೆ ಥ್ಯಾಂಕ್ ಯು ಸೂಪರ್ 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 ಲಕ್ಷ್ಮೀಲಾಗ ಒಂದಾವು ಅನ್ನಿ ಅಕ್ಕ ಲಕ್ಷ್ಮಿಯ ದಾದ ಶೋಭ ದಾದಿ ಜೇಕೆ ಅವು ಅರ್ಥ ಆಯ್ಜಿ ಜೇಕೆ ಇದ್ದಾರಲ್ಲ ಅವರಿಗೆಲ್ಲ ಬರ್ತದೆ ಅವರು ನಿಮಗೆ ಹೇಳ್ತಾರೆ ಜೇಕೆ ಅವು ದಾದೆ ಪಲ್ಲೆ ಲಕ್ಷ್ಮೀಲಾಗ ಒಂದಾವು ಅನ್ಯಕ್ಕ ಅರ್ಥ ಆತಿಜಿ ಸ್ವಲ್ಪ ಅರ್ಥ ಆಗ್ತದೆ ಸ್ವಲ್ಪ ಅರ್ಥ ಆಗುದಿಲ್ಲ ಅಲ್ಲರಿ ಕನ್ನಡ ಕಲಿಸುವೇನು ಒಳ್ಳೆ ಪ್ರಾಕ್ಟೀಸ್ ಆಗ್ತದೆ ಇಲ್ಲ ನಾನು ಕನ್ನಡ ಮಾತಾಡ್ತೇನೆ ಸಂತೋಷ್ ಅವರೇ ನಾನು ಕನ್ನಡ ಮಾತಾಡ್ತೇನೆ ಅದು ಎಲ್ಲಿಯಾದರೂ ಒಂದು ಸೈಡ್ ತಪ್ಪಿದ್ರೆ ನನಗೆ ಅವರು ಹೇಳಿಕೊಡ್ತಾರೆ ಇದು ಹಾಗೆ ಅಲ್ಲ ಹೀಗೆ ಅದು ಮತ್ತೆ ಅದನ್ನು ನಾನು ನೆನಪಲ್ಲಿ ಇಟ್ಕೊಳ್ತೇನೆ ಆಯ್ತಾ ಜೆಂಜಿ ಎಟ್ಟಿ ಯಾನ್ ಲಾನ್ ದೆಪ್ಪುಡು ಆಡ್ ಮಲ್ಲೆಜಿ ಲಾನ್ ದೆಪ್ಪುಡ್ಚಿ ಲಾನ್ ಬುಡ್ಚಿ ಎಂಕೀರು ಎಂಕಿ ಮೀನು ಕೊರ್ಪರ ಓಲ್ ಕೊರ್ಪರು ಯಾ ಮಲ್ಪೆ ಬರ್ಪೆ ಮಲ್ಪೆ ತಿಕ್ವಾರ ಮಲ್ಪೆ ಗೊರ ಬರ್ಪೆ ಮೀಡಿಯಂ ಅನ್ಪೆ ಲಾಗ್ ಎದುರು ಬಲಿ ತೆಲುಗು ತೆಲುಗು ಅರ್ಥ ಆಗ್ತದೆ ಬರೋದಿಲ್ಲ ಕನ್ನಡ ಬರ್ತದೆ ತೆಲುಗಿಲ್ಲ ಹಿಂದಿ ಬರ್ತದೆ ಇಂಗ್ಲೀಷ್ನೂ ಹಿಂದಿ ಬರ್ತದೆ ಅಷ್ಟೇ ಭೂತಾಯಿ ಬಂಗುಡೆ ಅಂಡ ಬಂಗಡು ಕೊರಿ ಈರು ಕೊರ್ಪು ಜರಿ ಯಾನ್ ದೆತ್ತೊಂದು ಜಿರಡ ಗೊಚ್ಚೆ ಪಾಪ ಅವಳು ವನಿತಾಳ ಕಾತು ಗುಂದಿತ್ತಲು ಎಂಕ್ ಮೀನ್ ಕನ್ಪೇರಿಂದ ಆಲ್ ಮೀನ್ ಕನ್ಪು ನಾನಿ ನೀರುಳು ಸಾರು ಮಂತಿಂಗೆ ಅಲ್ಲಿ ಬಕ ಈರೊಂಜಿ ಕೊರ್ಪು ನಂದ ಈ ಕೊರ್ಪು ಜಾರಿ ಮಾರ್ರೆ ಬೊರ್ಚಿ ಈರ್ನ ಮೀನು ಬೊರ್ಚಿ ಹೆಂಗೆ ಕೊರ್ಪು ಜಾರಿ ಇರು ಇದರ ಲೈಕ್ ಏನಿಲ್ಲ ಕೊಡಲಿಕ್ಕೆ ಇದರ ಲೈಕ್ ಏನಿಲ್ವಾ ಓಕೆ ಓಕೆ ಪರವಾಗಿಲ್ಲ ಆಯ್ತಾ ಇಂಗ್ಲೀಷಾ ಇಂಗ್ಲೀಷ್ ವಸ್ತುದಿಲ್ಲ ಬರೋದಿಲ್ಲ ಹಿಂದಿ ಆ್ಯಂಡ್ ಕನ್ನಡ ಮುಸ್ಲಿಮ್ಸ್ ಮಲಯಾಳಂ ಇಲ್ಲ ಸ್ವಲ್ಪ ಅಲ್ಲ ವನಿತಾ ಶೋಭಾ ಮೀನ್ಬಡ ಇದರ ಲೈಕ್ ಕೊಡಲಿಕ್ಕೆ ಇದರ ಲೈಕ್ ಮೇಲೆ ಉಂಟು ಕೈ ಉಂಟಲ್ಲ ಅಲ್ಲಿ ಡಬಲ್ ಟ್ಯಾಪ್ ಮಾಡಿದರೆ ನಿಮಗೆ ಬರ್ತದೆ ಅದು ನೀವು ನನಗೆ ಕಲಿಸ್ಲಿಕ್ಕೆ ಇಲ್ಲಿ ಜನ ಇದ್ದಾರೆ ಸಂತೋಷ್ ಅವರೇ ಬೇಜಾರು ಮಾಡಬೇಡಿ ಆಯಿತಾ ನನಗೆ ಬರ್ತದೆ ಕನ್ನಡ ಅಷ್ಟು ಬರೋದಿಲ್ಲ ಅಂತೆಲ್ಲ ಬರ್ತದೆ ಮಾತಾಡ್ತೇನೆ ಆಯಿತಾ ಆದರೆ ಒಮ್ಮೆ ಬೇಗ ಮಾತಾಡುವಾಗ ಅದು ಎಲ್ಲೋ ಒಂದು ಕಡೆ ದಾರಿ ತಪ್ತದೆ ಎಂತ ಮಾಡೋದು ಮೀನ್ ಪನುಡ್ಚಿ ಮಾರ್ರೆ ದಯಗಿಶ ವನಿತಾ ನಿಕ್ ಮೀನ್ ತಿನ್ರಿಜ್ಜ ನೋ ವೇ ಕಾಲ್ ವನಿತಾ ಮೀನ್ ತಿನ್ರಿಜ್ಜ ಮೀನಿಲ್ಯಾ ಲಕ್ಷ್ಮಿ ಲೆಕ್ಕ ತೋಜುವರಿಗೆ ಪನ್ಯಾರ್ ಓ ಅಂಚನಾ ಓಕೆ ಥ್ಯಾಂಕ್ ಯು ಕಾಲೇಜ್ ಪೋಯಿನಾರಾ ಇಲ್ಲ ಸ್ಕೂಲ್ ಕಾಲೇಜ್ ಇಲ್ಲ ಸ್ಕೂಲು ಅರ್ಧ ಡ್ರಾಪ್ ಸ್ಕೂಲಿಗೂ ಸ್ವಲ್ಪ ಹೋಗಿದ್ದು ಮತ್ತೆ ಹೋಗಲಿಲ್ಲ 10 ಕಲ್ತನೆ ಯಾವ್ದು ಸ್ಕೂಲು 10th ಸಾಕಲ್ಲ ಕಾಲೇಜ್ ಬೇಡ ನೀ ಲಕ್ಷ್ಮೀ ಬಾರಮ್ಮಲಕ ತೋಜುವೇನಾ ಲಕ್ಷ್ಮೀ ಬಾರಮ್ಮ ಲಕ್ಷ್ಮೀ ಬಾರಮ್ಮ ಓನ್ಲಿ ಸ್ಕೂಲು ಮಾತ್ರ ಹೋಗಿದ್ದು ಕಾಲೇಜ್ ಇಲ್ಲ ಕಾಲೇಜ್ ಬೇಡ ಒಂದು ದಿನೋಲೆ ಅಂಚನಾ ಓಕೆ ಊಟ ಆಗಲಿಲ್ಲ ಸಂತೋಷ್ ಅವರೇ ನಂದು
ನಂದಾಗಲಿಲ್ಲ, ಆದರೆ ಮಾಡೋದು, ಇಲ್ಲಾದರೆ ಮಾಡ್ತೇನೆ ಊಟ. ಆದರೆ ಮಾಡ್ತೇನೆ, ಇಲ್ಲಾದರೆ ಮಾಡೋದಿಲ್ಲ ಆಯಿತಾ. ಎಂತ ಗೊತ್ತುಂಟಾ, ಊಟ ನನಗೆ ಬೇಡ, ಹೊಟ್ಟೆ ಹಸಿಯುವುದಿಲ್ಲ. ನಾನು ಮಸಾಲೆ ದೋಸೆ ತಿಂದೆ. +2 +2 ಅರ್ಥ +2 ಅರ್ಥದದೇ. +2 ಮೀನ್ಸ್ ಅರ್ಥದಾದ ಅಂಚಬಂಡ ಜೇಕೆ ಉಂಡು ಮೀನು ದಿನೋಲ ಬರ್ಚಾ ಅಸ್ರಾಪುಂಡತ ಮೀನು ಕೊರ್ಪುನೆ ಜವಾನಿ ದಿನಿ ಮುಟ್ಟದ ಇದೀಗ ಅಲ್ಪ ಕೊರ್ಪೆ ಮುಲ್ಪ ಕೊರ್ಪೆ ಬಂಡದುಂಡತ ಏನನ್ನು ಮೀನುಡು ಬರ ಕಟ್ಟ ಹೋಗ್ತದ ಜನ ಮೀನಿಂದ ಮಿತ್ತಿರು ಜಿಗುಪ್ಸೆ ಆಯ್ತು ನಂಗೆ ಮೀನಿದ್ರೆ ಹೆಂಗ್ರ ಜಿಗುಪ್ಸೆ ಆಯ್ತು ಮೀನು ಪಂಡದಾರ ಕೊರ್ಪು ಜೇರ ಸ್ವಭಾವೈನಾ ಯಾಕೆ ಹಸಿವಿಲ್ಲ. ನಾನು ಉಡುಪಿಗೆ ಹೋಗಿದ್ದೆ, ಅಲ್ಲಿ ಮಸಾಲೆ ದೋಸೆ ತಿಂದೆ, ಒಂದು ಮಸಾಲೆ ದೋಸೆ ತಿಂದೆ ಸಾಯಂಕಾಲ. ಆ ಮಸಾಲೆ ದೋಸೆಯಲ್ಲಿ ತುಂಬ ಹೊಟ್ಟೆ ಗಟ್ಟಿಯಾಗಿದೆ ನನಗೆ. ಇನ್ನೆಂತ ಊಟ ಮಾಡೋದು, ಇನ್ನು ಊಟ ಮಾಡಲಿಕ್ಕಿಲ್ಲ. ಮತ್ತೆ ತೋರಾಗ್ತೇನೆ, ದಪ್ಪ ಆಗ್ತೇನೆ. ನಾನು ಬೇಡ, ನಾನು ದಪ್ಪ ಆಗೋದು ಬೇಡ, ನಾನು ಸಪೂರನೇ ಆಗಬೇಕು. ಶೋಭಾ ಕವಿತಾ ಬರ್ತೀನಿ ಜತ ಅಚ್ಚು ಒಂಜಿ ಬತ್ತ ಲೈಕ್ ಹೊದ್ದು ಪೋತ್ವಲ್ ಶೋಭಾ ಇಜ್ಜಲ್ದು ಶೋಭಾ ಬಿಡ್ಚು ಶೋಭಾ ಬಲ್ತೀನಿ ಶೋಭಾ ಶೋಭಾ పోయినాయి వాళ్ళు. ನಂಬರ್ ಎಲ್ಲ ಕೊಡ್ಲಿಕ್ಕಿಲ್ಲ ಮಾರ್ರೆ. ಶೋಭನ ವನಸ್ಸು ಆಂಡು ಉಂಡುದು ಅಲ್ಲ ಎಕಡೆ ಆತನು ವನಸ್ಸು ಉಂಡುದು ಅಲ್ಲೇ ಕಾಲ್ ಬರ್ತನ ಅಂದು ನಂಬರ್ ಕೊಡಿ ವನಿತಾ. మేము ಚರಗಟ್ಟೊಂದಲ್ಲಿ ನಂಬರ್ ಕೊಡಿ ಅಂತ ಇಷ್ಟು ಜನ ಇದ್ದಾರೆ ನಿಮಗೆ ಸಂತೋಷ್ ಅವರೇ. ಅವ್ರದ್ದು ಯಾರ್ದಾದ್ರು ತಗೊಳ್ಳಿ ಆಯ್ತಾ. JK ಅನ್ನೊಂದು ಬೇಕಾ ಎಂಕಲ ಅಜ್ಜಿ ಬೈದ್ರು ನಂಬರ್ ಕೊರ್ತು ಮಾರ್ರೆ. ಎಂಕಲ ಅಜ್ಜಿಲ ಎಜ್ಜಿ ಸಚ್ಚುಲ ಎಜ್ಜಿ ಆಕಲೆ ಕೊರ್ತಲಿತ್ತಿನದ ನಂಬರ್. ಒಂದು ಅಜ್ಜಿ ಬರ್ತದೆ, ಅವರದ್ದು ನಂಬರ್ ಕೊಡ್ತಾರೆ, ಬೇಕಾದರೆ ಮಾತಾಡ್ತಾರೆ ಅವರು. ಅವರು ಲೈವ್ಗೆ ಬರ್ತಾರೆ ಯಾವಾಗ. ಇವತ್ತು ಮಲಗಿದಾರಂತ ಸರಿ ಇಲ್ಲ ಇಷ್ಟೊತ್ತು ಬರ್ತದೆ ಅವರು. ಪೊಲೀಸ್ ಅಕ್ಕ ನೋ ಸ್ಪಿನ್ ನೈಸಾ. ಓಕೆ ಥ್ಯಾಂಕ್ ಯು. ಮುಗಿದ ಬಟ್ಟ ಶೋಕುಂಡಿಗೆ ಒಂದೊಂದು ಅರ್ಥ ನಿಂಗೆ ಬಚಾವ್. ಲೈಕ್ ಕೊಡ್ರಿ. ಇದು ಯಾರು? ತಾರನಾಥ. ನೀವು ನೋಡಲಿಕ್ಕೆ ಚೆಂದ ಇದ್ದೀರಿ. ಹೌದಾ, ನನಗೆ ನಿಮ್ಮಿಂದ ಗೊತ್ತಾಗಿದೆ ಈಗ ನಾನು ಚೆಂದ ಇದ್ದೀನಿ ಅಂತ. ನೀವೊಂದು ಲೈಕ್ ಕೊಡಿ ಆಯಿತಾ. ಚೆಂದಕ್ಕೆ ಒಂದು ಲೈಕ್ ಕೊಡಿ. ನನಗೆ ಗೊತ್ತಿಲ್ಲ ಮಾರ್ಯಾರು ನಾನು ಚೆಂದ ಇದ್ದದ್ದು. ಕನ್ನಡಿ ನೋಡೋದಿಲ್ಲ. ನೀವು ಯಾರಾದರೂ ಹೇಳಬೇಕು ನಿಮಗೆ. ಒಂದು ಲೈಕ್ ಕೊಡಿ ಆಯಿತಾ. ಚಂದ ಇದ್ದಿ ಚಂದಗೆ ಒಂದು ಚಂದಕ್ಕೆ ಒಂದು ಲೈಕ್. ಎರಡು ಇದ್ರೆ ಆಗೋದಿಲ್ಲಲ್ಲ ಒಂದು. ಯಾವೂರು ದಾದ ಪೂರ ಬಟಾಟೆ ಟೊಮೆಟೊ ಪೂರ ಬರೋದುಂಟು. ಅಕ್ಕ ನಮಸ್ತೆ. ಮಹೇಶ್ ಶೆಟ್ಟಿ ಎಂಚೊಲ್ಲರಿಯೇ ఆయన సోరు బీపీ పాడ్రెజ్జి ఆయన సంధ్య బొడిచి పాడొచ్చి బీపీ పాడొచ్చి మహేష్ ఎంచొల్లరియేరు పాప మార ఇది బయటనే ఇజ్ಜಿ ಅನ್ನಲ್ಲ ಇವಾಗ ಆತ್ಲ ಬಿಸಿ ಅಂದದೆ ಈ ರಾತ್ಲ ಬಿಸಿಯಾ. ಮೂರ್ತೀಸ್ ನೀವು ನನ್ನ ವಿಡಿಯೋ ನೋಡಿ ಆಯ್ತಾ ಅಕ್ಕ. ಸ್ವೀಟ್ ಸ್ಪೀಚ್ ನಾನು ಚಂದ ಮಾತಾಡ್ತೇನೆ. ಥ್ಯಾಂಕ್ ಯು. ಏನ್ ಆರಾಮಕ್ಕ ಈರೇನು ಚೊಲ್ಲಾರು ಏನ್ ಸೌಖ್ಯ ದೇವನ ದಯವಿಟ್ಟು ಏನ್ ಸೌಖ್ಯ ಹುಷಾರಿಲ್ಲ ಅಂಚೆ ನಮ್ಮನ್ನ ಹುಷಾರುಳ್ಳೇ. നിങ്ങൾ ಅವತ್ತು ನೈಂದು മോനെ ಕೇಳಕ್ಕ നിങ്ങൾ ಅವತ್ತು ನೈಂದು
ಮೋನೆ ಕೇಳ್ನೆ ಅಕ್ಕ ದಾದೆ ಜೇಕೆ ಯಾಕವರ ಬತ್ತದು ರಿಯಾಜ್ ಇದ್ಯಾ ನಮಸ್ತೇನ ಮೇಡಮ್ ನಮಸ್ತೆ ರಿಯಾಜ್ ಎಂಚೊಲ್ಲರು ಸೌಖ್ಯನಾ ಗಾಡಿ ಚೂರು ಪ್ರಾಬ್ಲಮ್ ಆಂಡಿತ್ತು ನೀರು ಓಲ್ಲರಿತ್ತ ಕ್ಯಾನ್ ಯು ಸ್ಪೀಕ್ ಹಿಂದಿ ಓಕೆ ಓಕೆ ಸ್ಪೀಕ್ ಹಿಂದಿ ಕಮ್ ನಂಬರ್ ಹೆಂಗೆ ನಿಮಗೆ ನಂಬರ್ ಯಾಕೆ ನಿಮಗೆ ಹ್ಯಾಪಿ ಲೇವ್ ಜೆ ಕೆ ಡನ್ ಥ್ಯಾಂಕ್ ಯು हिंदी बात है मेरे हिंदी बात करते हैं आप हिंदी में बात करो मेरे हिंदी आता है इतने ऊरुगु बईदे वो अंदे पाप मारे निकले जेत बंगाते महेश शेट्टी निकले आंबुलेंस तकले निकले याड्सप अवे दयपंड इडी ऊरू रात्रे पगिल पंडदिज्जी प्रति ಒಂಜೇಕಲಕೊಂದು ಬಲ್ಪೊಡು ನಿಕಲ ಜೀವನ ನಿಕುಲು ತೂಪುಜಾರು ಅಂಚ ಮನ್ಪ ಪೋ ಬರತೆ ಮಸ್ತ್ ಖುಷಿ ಅಂಚ ಈರು ಬಾರಿ ಶೋಕು ಪಾತಿರ್ಬೇಕ ಅಂದ ದಾದ ಮನ್ಪು ನೆಲ್ಲಿಯಪ್ಪ ನಗಮ್ಮ ಸರಿ ಬಜೆ ಮುಟ್ಟದೇರ ಅಂದ ಹೆಂಗೆ ನಾಳೆ ಅಂಚ ಪಟ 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 ಪಾತಿರ್ ತುಳು ಮಾತ್ರ ಎಟ್ಟೆ ಪಾತಿರ್ಬೇ ಬಾಕಿದ ಭಾಷೆ ಹೆಂಗೆ ಬಗಲ್ ರಾಪಜಿ ಕಟ್ಟಾಪುಂಡು ಹೆಂಕಿ ಇನ್ನ ವ್ಲಾಗ್ ಕಿಚನ್ ತು ಇಷ್ಟ ಈ ಒಂಜಿ ಕೆಲಸ ಮನ್ಪು ಕವಿತನ ಮದ್ಮೆಗೆ ಬಲ್ಲ ಎನ್ನ ಕಿಚನ್ ಡೆ ಕುಲ್ಲು ನಿನ್ನ ಕುರ್ಸು ಬಾರ್ದು ಕುಲ್ಲವೆ ಓಟ್ಲ ಪೋಡ್ಚೇನ ಅಟೆದ ಕೋರಡಿ ಕುಲ್ಲ ಅವಳೆ ಜಪ್ಪು यूपीड गाड़ी एक्सीडेंट आत चूर बिजी आयक वो अंदे दादांडिये महेश शेट्टी दादांड प्रॉब्लम अंडा इडेगी दाल आई जाते यूपी पोदित्तारा दादी यूपी पंड दूरता आत दूर पोपारा निकुಲು आडे मुटला अंदे महेश हिंदी में है यानु कुल्लदु ये अक्का वा अक्का चुप्पी दादे जेके ओद पल्ले अक्का मेगंती चुप्पी दादे जेके ओद पल्ले प्लीज अम्म एं चोलेक अम्म सौख्य वनिता पर्वैज्जी दादा गोत्तर अम्मग कीमा मात कोर्रेतन कोर्तिज्जी आल इंडिया पोप अंदे गुड निकले मात देवेर्न सहाय उप्पुंडि महेश शेट्टी निकले गुंडते आ देवेर्न सहाय उप्पुंडु एप्पल उप्पुंडु निकले अवे ಒಂಜಿ ಪೇಷಂಟ್ ದೇವೇರ್ ಪಂಡದ್ಲ ತಗೋಬರತ್ತೆ ಆ ಟೈಮು ಕೊಂದು ಮುಟ್ಟ ಬರತ್ತೆ ನಿಕುಲು ದೇವೇರ್ನ ಒಂಜಿ ಬ್ಲೆಸ್ ಉಂಡತೆ ದೇವೇರ್ನ ಆಶೀರ್ವಾದ ನಿಕ್ಲಿಗೆ ಏಪಲ್ಲ ಸದಾ ಉಪ್ಪುಂಡು ದಾಲ ಆಯರ ಬುಡ್ಪುಜೇರು ಗೋ ಗೋರಿ ಗೋರಿಂಟಾನು ಗೋರಿಂಟ ಚುಪ್ಪಿ ಅಕ್ಕ ಥ್ಯಾಂಕ್ ಯು ಮಹೇಶ್ దాది అవు దాదే పండిని మహేశ్వరి ఓదిరిపోతుండే తెలుగు అక్క ఇరు బారి షోకు పాతిర్వరక్క అందా థ్యాంక్స్ అవే థ్యాంಕ್ಸ್ ಈ ರೀತಿ ಇಂಗ್ಲೀಷ್ ಪಾತಿರ್ನಿ ಹಿಂದಿ ಬರ್ಪುಂಡ ಕನ್ನಡ ಬರ್ಪುಂಡ ಬಂಡದು ಶೋಭಾ ಅವು ದಾದಯ್ಯ ನೀಕು ಓದರೆ ಗೊತ್ತುಂಡ ಗೋರಿಂತ ಚುಪ್ಪಿ ಚಪ್ಪಿ ಚಪ್ಪಿ ಅರ್ಥ ಆಗಲಿಲ್ಲ ಅದು ಅರ್ಥ ಆಗಲಿಲ್ಲ ನನಗೆ ಗಾಡಿದ ಬೇಜಾರಾಪುಂಡಿ 2-3 ಡೇ ಗಾಡಿ ಬೇಲೆ ಅದು ಬರ್ಪು ಓದೆ ಅವರ 2-3 ದಿನ ಆಪುಂಡೆ ನಿಕ್ಲೆದಾಲ ಆತ ಜತೆ ಮಹೇಶ್ ಶೆಟ್ಟಿ ನಿಕ್ಲೆದಾಲ ಪ್ರಾಬ್ಲಮ್ ಆತ ಜತೆ ಮೋನ್ ಫೇಸ್ నీకు ಗಾಡ್ ಗಿಫ್ಟ್ ಅರ್ಥ ಆಯಿತು ಚಂದ್ರನ ತರ ಮುಖ ನನಗೆ ಗಾಡ್ ಗಿಫ್ಟಾ ಥ್ಯಾಂಕ್ ಯು ಹಾಯ್ ಚೇಟ ಕೇರಳ ಅಲ್ಲೇ ಚೇತಿ ಮಂಗಳಪುರಂ ಎನ್ನನೇ ತಪ್ಪು ಓ 10 ಮಹೇಶ್ ಶೆಟ್ಟಿ ಈ ದಾದಿ ಗೊತ್ತಿದೆ ಮಹೇಶ್ ಇದನ್ನ ತಪ್ಪನ್ ಬರತ್ತಾ ನಿದ್ರೆ ಇಜ್ಜ ಅಂದ ನಿಕುಲ್ ಗಾಡಿ ಬಿಡ್ಪಾರು ಏತು ನಿಕುಲ್ ಕಂಟ್ರೋಲ್ ಮನ್ಪಾರು ಬಲ್ಲೆ ನಿದ್ರೇನು
ಒಂಜಿ ದಿನ ಕಾಂಡೆ ಒಂಜಿ ದಿನ ನೈಟ್ ಕಂಟ್ರೋಲ್ ಮಂತದ್ದು ನೈಟ್ ಕಾಂಡೆ ಮುಟ್ಟ ಕೊನೊಲಿ ಅವೇ ಡೇ ಕೊನೊಲಿ ದಯಪಂಡ ಅಂಚಿ ಗಾಡಿದ ಮಾತವ ನಮಗೊಂಚೂರು ಅಬ್ಸರ್ವ್ ಅಪ್ಪ ಲಕ್ವ ಗಾಡಿ ಪೋಪುಂಡು ನಮಗೆ ತಿಂಕಪ್ಪ ಅವೇ ರಾತ್ರಿದ ಕೊಡ್ತು ಒಂಜಿ ಗಾಡಿಲ ಪೋಪುಜಿ ತುಲೆ ಆ ರೋಡು ಅವಾಗ ನಿಕ್ಕು ರಡ್ಡದ ನಿದ್ರೆ ಕಜ್ಜೆರ್ದು ಒಂಜಿ ದಿನ ನೈಟ್ ಟ್ರಿಪ್ನಾಗ ನಿಕ್ಲೆಗ ನಿದ್ರೆ ಬನ್ನಾಗ ದಾಲ ಮನ್ಪೆರ ಆಪುಜಿ ಗೊತ್ತಾಂಡೆ ಆಂಡಲ ಆತ ನಿದ್ರೆ ಕಂಟ್ರೋಲ್ ಮಂತದ್ದು ನಿಕ್ಲು ಅವೇನು ಸರಿ ಮಂತೊಂದು ಪೋಪಾರತೆ ನಿಜವಾದ್ಲ ಗ್ರೇಟ್ ಚಂದ್ರಾವತಿ ಆಯ್ ಚಂದ್ರಾವತಿ ಬತ್ತರತ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರಂದ ಪಾಯರಜ್ಜಿ ನೀರೆಲ್ಲ ಮುಟ್ಪುಜಿ ಇನ್ನು ಏರೆಲ್ಲ ಮುಟ್ಪುಜಿ ಲೈಕ್ ಕೊರಂದ ಪಾಯರಜ್ಜಿ ಇರು ಲೈಕ್ ಕೊರೋಡೆ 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 ನಿದ್ರೆ ಇಜ್ಜಂದಿ ಬೊಕ ಆತು ಮಾತ ಕುಲ್ಲಾಗ ನಿಕ್ಲೆ ಕೊಂಚ ನಿದ್ರೆ ಇಜ್ಜಂದ ಗಾಡಿದ ಒಂಚೂರು ಪ್ರಾಬ್ಲಮ್ ಮಾಡ ಪೋಡಿಗೆನತಿ ಈರು ಉಲ್ಲರೆ ಉಪ್ಪಂದೆ ಒಡೆಪತ್ತೇನು ಬ್ಯಾಡ್ ಕಮೆಂಟ್ ಅದರ್ ఇగ్నోర్ చేసి ఓకే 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 మూర్తీస్ ಥ್ಯಾಂಕ್ ಯು ಒನಸಂಡೆ ಒನಸಾತಿಜಿ ನನ್ನ ಆವುಡಾತೆ ಇಗ್ನೋರ್ ಬ್ಯಾಡ್ ಕಮೆಂಟ್ಸ್ ಓಕೆ ಮಹೇಶ್ ಅನ್ನಾಗ ಜೈ ಮಹೇಶ್ ಅನ್ನಾಗ ಜೈ ಪಾಪಯೇ ಅರ್ನ ಪರಿಸ್ಥಿತಿ ಉನ್ನಗ ಎಂಗ್ಲಿಗೆ ಬೇಜಾರಪ್ಪ ಮಾರ ಒಂಜಿ ಆಂಬುಲೆನ್ಸ್ ಪೋಪಿನಕಲು ಬಕ್ಕು ಒಂಜಿ ಮಿಲ್ಟ್ರಿ ಅಕ್ಲೆಗ್ ಅಕ್ಲೆಗ್ಲಿ ಅಂಚೆನೆ ತಿನ್ನಿದ್ರೆ ಇಜ್ಜಂದೆ ಅಲ್ಪ ಗಡಿ ಕಾಪೋಡು ಇಂಚಪುರ ಅಣ್ಣೆ ಕೇರಳೆಗೆ ಅಕ್ಕ ಮಂಗಳೂರು ಪಂದು ಈಗ ಉಜ್ಜೇಕೆ ಆರು ಕೇರಳದಾರು ಯಾನ್ ಮಂಗಳೂರು ದೂರಂದ ಸರಿ ಸರಿ ಅರ್ಥಾಂಡು ಅಂಚ ಅಕ್ಕ ನೆನಪುಂಡೆ ಎನ್ನ ಚಂದ್ರವತತ್ ಮಾರ ಚೇತು ಚೇತನ್ ಚೇತು ಚೇತನ್ ಚೇತು ಚೇತನ್ ಕತ್ತಿತ್ತಾರ ನೆನಪು ಬಂದ ತಾನೇ ಎಂಕ್ ಯಾನ್ ಎಂಕ್ ದೂರ ದೂರಗ ಚಂದ್ರವತಿ ಬರಂದಿತ್ತೇರು ಯಾನ್ ಅವೇನೆಂದು ಪ್ರಾಯಂಡತ ಕಣ್ಣು ತೋಜಿಜ್ಜಿ ಮಗ ದಾದ ಮನ್ಪುನು ಬೇಜಾರಾಪುಂಡು ಗೊತ್ತಾತಿನ ಕುಳೊತ್ತು ಕುಡ್ಲಾತಿನ ತುಳು ಜನಕಲೆ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ವೇರು ದಾದ ಮನ್ಪುನು ಶೋಭಾ ದಾಲ ಮನ್ಪೆರ್ಲಾಪುಜಿ ಅಕಲ್ನ ಹಣೆ ಬರ ಅಕಲ್ನ ಒಂಜಿ ಬುದ್ಧಿ ಅಂಚೆನೆ ಪಂಡದು ಮನ್ಪಡು ಡೋಂಟ್ ರೀಡ್ ಈಸ್ ಕಮೆಂಟ್ಸ್ ಎಂಕ್ ತೋಜಂದಿಜ್ಜಿ ಕಮೆಂಟ್ ಬ್ಯಾಡ್ ಬತ್ತನ ಶಾರ್ಟ್ಲು ಹಿಂದಿ ಸಾಂಗ್ ಓವರಕ್ಕ ತುಂಬ ಉಂಟು ಮಸ್ತು ತುಂಬ ಇದು ವಿಡಿಯೋ ಉಂಟು ಅಕ್ಕ ಆಂಬುಲೆನ್ಸ್ ಡ್ರೈವರ್ ಈರ್ಲಾ ಆಂಬುಲೆನ್ಸ್ ಡ್ರೈವರಾ ಮಹೇಶ್ಲಾ ಆಂಬುಲೆನ್ಸ್ ಡ್ರೈವರಾ ಸಂತೋಷ್ ನಿಮಗೆ ಕವಿತೆ ಹೇಳಲಿಕ್ಕೆ ಬರುತ್ತಾ ಇಲ್ಲ ನನಗೆ ಕವಿತೆ ಗೊತ್ತಿಲ್ಲ ನೀವು ಬರೆಯಿರಿ ನಾನು ಹೇಳ್ತೇನೆ ಆಯ್ತಾ ಶೋಭಕ್ಕ ಏರು ಬ್ಯಾಡ್ ಕಮೆಂಟ್ಸ್ ಪಾಡಿನಿ ಕೋಡೆ ಮುರಣಿ ಮಹೇಶಕ್ಕೆ ಮುರಣಿಯವರ ಕಮೆಂಟ್ಸ್ ಪಾದಿತ್ತೇರು ಗೊತ್ತಂಡೆ ಯಾನ್ ಐಕ್ 3 ದಿನ ಲೈವಿಗೆ ಬೈಜ್ಜಿ ಮಹೇಶ್ ಗುರ್ಚತ್ತಿನ ಪಾಡೊಂದಿತ್ತೇರು 3 days ಬ್ಯಾಕ್ ಚಾಟ್ ಮಾಡಿದೆ 3 days ಬ್ಯಾಕಾ ಇಲ್ಲ ಒಂದು ಡ್ರೈವರಾ ಅವಿ ಐ ಡಿ ಬಟ್ ಜನ ಚೇಂಜ್ ಗೊತ್ತಿಜ್ಜಿ ಏರು ಮಹೇಶ್ ಶೆಟ್ಟಿ ಎತ್ತು ಅಕ್ಕ ಪಲ್ನೆ ಏರು ಚೇತು ಚೇತನ್ ಪ್ಲೀಸ್ ಪಲ್ನೆ ಅರ್ಥ ಇಜ್ಜಿ ಎಂಗ್ಲಿ ಒಂಚು ಏರನ್ನು ತಿಳಿದು ಪಂಡಾಪು ಆರು ಗೊತ್ತಿಜ್ಜಿ ಯಾನ್ ಡ್ರೈವರ್ ಅಕ್ಕ ಅಂದ ಚೇತನ್ ಡ್ರೈವರಾ ಅಕ್ಕ ಅಕ್ಕ ಪನ್ಪುನಿ ಬೊಕ್ಕ ಬುರ್ಚಂದಿನವೇ ಪಾತೇರಿನ ಕೆಲವು ತೆಲುಗು ಮಾತಾಡ್ಲಾವಾ ಮಾತಾಡೋದಿಲ್ಲ ಅರ್ಥ ಮನಸ್ಸಲ್ಲಿ ಅರ್ಥ ಆಗ್ತದೆ ತೆಲುಗು ಸ್ವಲ್ಪ ಗುಳುಗುಲಾಗ್ತದೆ ಕನಸಲ್ಲಿ ಬಂದವಳು ನೆನಪಲ್ಲಿ ಉಳಿದವಳು ನನ್ನವಳು ಕನಸಲ್ಲಿ ಬಂದವಳು ನೆನಪಲ್ಲಿ ಉಳಿದವಳು ನನ್ನವಳು ವಾ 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 ಇದೊಂದು ಕವಿತೆವಾ ಅದೊಂದು ಕವಿತೆವಾ ಚೇತನ ಒಂದು ಏರು ಸರಿಟ ಪಲ್ನೆ
ಎಂಕ್ ಬರ್ಪಿನಕಲ್ಲ ಪೂರ ನೆನಪುಂಡು ಚೇತನ್ ಎಂಕ್ ಏರ್ ಮಾತ ಬರ್ಪೇರು ಏರ್ ಮಾತ ಇಡಿಡು ಪಾತಿರ್ವೇರು ಏರ್ ಮಾತ ನನ್ನ ಅಕ್ಕ ಪಂಡದ ಲೆಫ್ಟ್ ಬರ್ಪೇರು ಪಂಡು ಗೊತ್ತಾಪುಂಡು ಅಕ್ಕ ಇರ್ನ ಅಮ್ಮ ಅಡ್ಡಪಾಡ್ಲೆ ಪನ್ನೊಂದು ಇತ್ತತೆ ಓ ಕರೆಕ್ಟ್ ಇಂಚೆ ಇತ್ತಿನ ಕುಂಕುಮ ಅಡ್ಡಪಾಡ್ಲೆ ಇರ್ನ ಬೊಟ್ಟ ಶೋಕುಂಡು ಅಂದ ಚೇತನ್ ಕರೆಕ್ಟ್ ಗೊತ್ತಾನು ಇರ್ನ ಸೋಕುಂಡು ಬೊಟ್ಟ ಈರ್ ಪೊರ್ಲು ಈರೆಂತ ಖುಷಿಯ ಒಂದುಂಡು ಅಂಚ ಪಂತಿನಾರತೆ ಈರ್ದೆಲ್ಲ ಬ್ಯಾಡ್ ಕಮೆಂಟ್ ಪಾಡೊಂದು ಇತ್ತು ಜಾರತೆ ಇಂಕ್ ಅಕ್ಕ ನೋವು 100 years ಅಯ್ಯೋ ಬೇಡ 100 years ಬೇಡ ಬೇಡ 100 ವರ್ಷ ಬದುಕುದೇ ಬೇಡ. ಯಾಕೆಂದರೆ ಆ 100 ವರ್ಷದ ಲಾಸ್ಟಿಗೆ ಇರೋದು ನನಗೆ ದೇವರು ಎಲ್ಲಿ ತನಕ ಆಯುಷ್ಯ ಕೊಡ್ತಾನೆ ಅಲ್ಲಿ ತನಕ ಬದುಕಬೇಕು ಅಷ್ಟೇ. 100 ಬೇಡ ಆಯ್ತಾ. ಪಾಪದಕ್ಕೆಲ್ಲ ನೆನಪು ಉಪ್ಪ ಇರೇಗು ಎಂಕುಲ ಪಾಪದಕ್ಕು ಚೇತನ್ ಎಂಕ್ ಪಾಪದಕ್ಕೆಲ್ಲ ಮಾತ್ರ ಮಸ್ತ್ ಎಂಕ್ ನೆನಪು ಉಪ್ಪುಂಡು ದಯಪಂಡ ಎಡ್ಡೆಡು ಪಾತೆ ನಾಕತ್ತೆ ಶೋಭ ಗುರ್ತುಂಡು ವನಿತಾ ಗೊತ್ತುಂಡು ಜೇಕೆ ಗೊತ್ತುಂಡು ಅಂಚನೆ ಕೆಲವು ಮಸ್ತ್ ಜನ ಬತ್ತಿನಕ್ಲೆ ನಾನು ಪಾತೆರ್ನಕ್ಲು ನೆಕ್ಸ್ಟ್ ಡೇಟ್ ಯಾನು ಅಕ್ಲೇನು ಗುರ್ತಪತ್ವೆ ಆಂಡ ಎಡ್ಡೆಡು ಇತ್ತಿಲಾಕನಿ ಕೆಲವೇರು ಬೆರಿಕ್ ಬಿಸತಿ ಪಾರ್ದು ಪೋಪೇರು ಅರ್ಥ ಅಂಡ ಚೇತನ್. ಡೋಂಟ್ ರೀಡ್ ಈಸ್ ಕಮೆಂಟ್ಸ್ ಸರಿ. 90 years ಒದ್ದು 7 ಬೆಸ್ಟ್. ಓಕೆ ಮತ್ತು ಅದು ಎಂತ ಕವಿತೆವಾ ಓದಿದೆ ಮಾರ್ಯಾರೆ ನಾನು ಕವಿತೆ ಓದಿ ಅದಕ್ಕೆ ನಾನು ಹೇಳಿದ್ದು ಅದು ಕವಿತೆಯಾ ಅಂತ ಕೇಳಿದ್ದು. ಅಲ್ಲ ಅಂತ ಹೇಳಿಲ್ಲ, ಅದು ಕವಿತೆಯಾ. ಇಜ್ಜಿ ಚೇತನ್ ಈಗ ಎಡ್ಡೆಡ್ ಪಾತೇರು ನೆಂಕುಲು ಎಡ್ಡೆಡ್ ಪಾತಿರುವತ್ತೆ 7 years. ಓಕೆ ಥ್ಯಾಂಕ್ ಯು. ನೀವೀಗ ಎಲ್ಲಿದ್ದೀರಾ? ನಾನು ನನ್ನ ಮನೆಯಲ್ಲಿ ಇದ್ದೇನೆ. ಸಾರಿ ಅಕ್ಕ ಮಸ್ತ್ ಬ್ಯುಸಿ ಇತ್ತೆ ಲೈವ್ ಬರೀ ಆಯ್ಜಿ ಬೊಕ್ಕ ಈರೇ ಬರ್ಪುಜಾರ ಅದ್ರ ಬುಕ್ಕ ಬತ್ತ ಬಂದ್ಬಾರ 3 ದಿನದ ಈರೆ ಹಿಂಗೆ ಮೆಸೇಜ್ ಪಾಡ್ದಾರ ಅಂಚಾಂಡ ಅಂದು ಓದುದೆ ನಡುಟು ಒಂಜಿ ಬೇತೆ ರಾಂಗ್ ಪಾಡ್ದಿತ್ತಾರದೆ ನಡುಟು ಐಕೆ ಎಂಕುಲು ಇರೇ ಪಂಡ ಎಂಕುಲು ಯಾನು ಓದುಜಿ ಇಂದೇ ಮಾತಿರ್ಲಿಕ್ಕೆ ಬಿಕೊರ್ಲೆ ಎನ್ನ ಲೈವ್ ಬತ್ತಿನ ಹಾಕುಲು ಬ್ಯಾಡ್ ಕಮೆಂಟ್ ಪಾಡ್ಲ ಯಾನ್ ತೂಂಡ ಓದುಜಿ ಎಡ್ಡೆಡೆ ಬರ್ತದೆ ಎಡ್ಡೆಡೆ ಪಾತೇರಿ ಅರ್ಧ ಯಾನ್ ಪ್ರೀತಿ ನಿಕುಲು ಪ್ರೀತಿಡು ಪಾತೇರಿ ಯಾನ್ ಡಬಲ್ ಪ್ರೀತಿಡು ನಿಕಡ ಪಾತಿರುವೆ ಅತ್ತಾಂಡೆ ಬೊಕ್ಕ ಎಂಕ್ ದಾದಿ ಗೊತ್ತುಂಡೆ ಸಬ್ಸ್ಕ್ರೈಬರ್ ನಕುಲು ಎಂಕ್ ದೇವೇರಿತ್ತಿಲ್ಲಕ್ಕ ಅರ್ಥಾಂಡೆ ನಮ್ಮ ಒಂಜಿ ಅಕಲು ಎಂಚ ಪಾತೆಡು ಪಂಪಿನ ರೀತಿ ಎಂಕ್ ಗೊತ್ತುಂಡು. ಕೆಲವರು ಬ್ಯಾಡ್ ಎನ್ನದು ಬತ್ತಿನಾಕುಲು ಅಕಲು ಜಾಸ್ತಿ ದಿನಲ್ಲ ಪೂಜೆರು ಗೊತ್ತಂಡೆ ಯಾನು ಒಂಜಿ ಹಿಂದು ತುಳುತಲ ಅದು ಯಾಲ ಒಂಜಿ ದೇವರೇ ನಮ್ಮುನಾಲು ಯಾಲ ದೇವೇರೇನಿಗೆ ನಂಬುನು ಗೊತ್ತಂಡೆ ಪ್ರತಿ ಒರಿಲ ಆಯನ ಅಪ್ಪೆ ಬಂಜಿಗೆ ಬರ್ಪುನು ಏರ್ಲ ಮಿತ್ರ ತೀರ್ತಿ ಏರ್ಲ ಬೂರ್ದಿನ ಹಾಕುಲಿಜ್ಜಿರ ಒಂಜಿ ಪೊನ್ನ ಕಮೆಂಟ್ ಮನ್ಪುಲೇರ್ದುಂಡು ಅಕಲ್ನ ಅಮ್ಮಲ ಒಂಜಿ ಪೊನ್ನು ಅಲ್ಲ ಪೆದದಿನೇ ಅಲ್ಲ ಒಂಜಿ ಜನ್ಮ ಕೊಡ್ತೀನಿ ಅಪ್ಪೆ ಬಂಡದು ಎನ್ನೋಡು ಗೊತ್ತಂಡೆ ಅಲ್ಲ ಅಕ್ಕ ಇರ್ಲಾವು ಮೆಗ್ದಿ ಇರ್ಲಾವು ಅಮ್ಮ ಇರ ಆಂಟಿ ಎಂಚಿನಲ್ಲ ಪನ್ನೆ ಅಂಡ ಒರಿ ಬ್ಯಾಡ್ ಕಮೆಂಟ್ ಪಾಡ್ನಾಗ ಯಾನ್ಲ ಒಂಜಿ ಅಪ್ಪೆ ಬಂಜಿಡೆ ಬೈದಿನಿ ಪಂಡದು ಅರ್ಥ ಮಂತದ ಅಕುಲವೇನು ನಮಕ್ ತತದ ಪಾತಿರ್ವೆ ಅಕುಲು ಅಲ್ಲ ಸಾದಿನ ಬೂರ್ದಿನ ಅಕುಲ ಅಂಡ ಓಕೆ ಅಮ್ಮಲ ಇಜ್ಜ ಅಪ್ಪಲ ಇಜ್ಜದೆ ಅಕ್ಕ ವೈದ್ಯಪುರ ಆಂಬುಲೆನ್ಸ್ ಬಾಡಿಗೆ ಪೋಂಡಿತ್ತೆ. ಓ ಅಂದೆ ಆಂಬುಲೆನ್ಸ್ ಬಾಡಿಗೆ ಬಣಿಕಲ್ಲ ಸ್ವಂತ ಆಂಬುಲೆನ್ಸಾ? ಇವಾಗ ಎಂತ ಮಾಡ್ಕೋತಿದ್ದೀರಾ? ಈಗ ನಾನು ಮೊಬೈಲ್ನ ಎದುರಲ್ಲಿ ಕೂತ್ಕೊಂಡು ಲೈವ್ ಮಾಡ್ತಾ ಇದ್ದೇನೆ. ರಕ್ ದಾದ ಮಲ್ದಾರ್ ರ್ಯಾಕಾ ಅಲ್ಲ ಶೋಭಾ ರ್ಯಾಕ್ ಕುಂಟಿದ್ದ ಬಾಯಂಗ ಅದುಂಡವು. ರಮೇಶ್ ಗುಜರನ್ ಪಡುಬುದ್ರಿ ಥ್ಯಾಂಕ್ ಯು. ಲೈಕ್ ಕೊಡಿ ಆಯ್ತಾ ರಮೇಶ್. ನೀವು ತುಂಬ ಮಾತಾಡ್ತೀರ ರೀ. ಎಂತ ಮಾಡೋದು, ಮಾತಾಡಬೇಕಲ್ವಾ? ಇವತ್ತು ಮಾತಾಡಿದ್ದು ಬಂತು, ಇವತ್ತು ಮಾತಾಡ್ತೇವೆ, ನಾಳೆ ಮಾತಾಡ್ತೇವಾ? ಇಲ್ಲ. ದೇವರು ನಮಗೆ ಬೆಳಿಗ್ಗೆ ಚಂದ್ರನನ್ನು ನಾವು ಹೊರಗೆ ನೋಡಬೇಕಾದ್ರೆ ನಾವು ಎದ್ದಿರಬೇಕು, ಹೇಳಲಿಕ್ಕೆ ಎಂತ ಮಾಡಬೇಕು, ನಾವು ಬದುಕಿರ್ಬೇಕಲ್ವಾ?
ಅದೇ ನಾವು ರಾತ್ರಿ ಮಲಗಿದರೆ ಬೆಳಿಗ್ಗೆ ಏಳಲಿಲ್ಲ ಅಂದರೆ ನಾವು ಹೊರಗೆ ನೋಡಲಿಕ್ಕೆ ಆಗ್ತದ ನಮಗೆ ಇದು ಅಂತ ಆಕಾಶ ಎಲ್ಲ ಗಾಳಿ ಅದೆಲ್ಲ ನೋಡಲಿಕ್ಕೆ ಆಗ್ತದ ಬೆಳಕೆಲ್ಲ ಇಲ್ಲಲ್ಲ. ಇವತ್ತು ಅದಕ್ಕೆ ಹೇಳುದಲ್ವಾ, ನಮಗೆ ಯಾವ ದಿನದಲ್ಲಿ ನಮಗೆ ಮಾತಾಡಲಿಕ್ಕೆ ಸಿಕ್ಕದಷ್ಟು ಮಾತಾಡಬೇಕು. ದೇವರು ಬಾಯಿ ಕೊಟ್ಟದೆ ಯಾಕೆ ಮಾತಾಡಲಿಕ್ಕೆ ಅಲ್ವಾ. ಚೇತನ್ ಇಜ್ಜಿ ಬೋಸ್ನಾ ಬೋಸ್ ಪಂಡ ಎಂಕಲ್ನ ಬ್ರದರ್. ಓ ಅಂದ, ಓಕೆ ಓಕೆ ಗೊತ್ತಾನ. ನೀವು ಮನೆಯಲ್ಲಿ ಎಷ್ಟು ಜನ ಇದ್ದೀರಾ? ನನ್ನ ಮನೆಯಲ್ಲಿ ನಾನು, ನನ್ನ ಅಮ್ಮ, ಮಕ್ಕಳು, ಗಂಡ, ಅಣ್ಣ, ಅತ್ತಿಗೆ, ಆಂಟಿ, ತುಂಬ ಜನ ಇದ್ದೇವೆ. ನಾವು ಜಾಯಿಂಟ್ ಫ್ಯಾಮಿಲಿ ನಮ್ಮದು. ಓಲೆ ಪುರ ಪೋಯ್ನಾ? ಓ ದೇವರೇ ಬಕದ ಅದು ಶೋಭಾನ್ ಪನ್ಪುನಿ ಆಡ ಪನ್ನದ ಕುಲ್ಲರ್ಲ ಅಪ್ಪುಜಿ ಅದಕ್ಕೆ ಪ್ರಸಂಗ ಪನ್ಪೇರು. ನಾವು ಎಬ್ಬಿಸಬೇಕಾಗಿ ಬಂದು ನಾವು ಎಬ್ಬಿಸಬೇಕಾಗಿ ನೀವು ಎಬ್ಬಿಸೋದು ಬೇಡ, ಯಾರು ನಾವು ಹೇಳ್ಬೇಕು. ನಾವು ಇವತ್ತು ಮಲಗಿದ್ರೆ ನಾಳೆ ಬೆಳಿಗ್ಗೆ ಹೇಳ್ತೇವ ಇಲ್ವ ಅಂತ ಗೊತ್ತಿಲ್ಲಲ್ಲ. ಎದ್ರೆ ನಾವು ಹೊರಗೆ ಬೆಳಕು ನೋಡ್ಬೋದು, ಇಲ್ಲಾಂದರೆ ಬೆಳಕು ನೋಡ್ತೇವ ನಾವು? ಇಲ್ಲ ಅಲ್ಲ. ಇನ್ನ ನಿಯರ್ ಏರ್ ಇಂಚಿದೆ ಇನ್ನ ನಿಯರ್ ಏರ್ ಓವಾ ಹಾಂ ಕೂಲರು ಬಡಾಪುಜ ಇಜ್ಜಿ ಮಸಾಲೆ ದೋಸೆ ನನ್ನೆಲ್ಲ ಉಂಡು. ಚಂದ್ರವತಿ ಇತ್ತೆ ಬತ್ತೀನಿ ಮಾರ್ರೆ ಕಡೆ ಅದೇ ಚೇತನಿಗೆ ಚಂದ್ರವತಿ ಲೈಕ್ ಡನ್, ಥ್ಯಾಂಕ್ ಯು. ಪ್ಲೀಸ್ ನಿಮ್ಮ ನಂಬರ್ ಕೊಡಿ. ಯೋ ದೇವರೇ, ನನ್ನ ನಂಬರ್ ಇಲ್ಲ, ಬಿಸಿಲು ಹೋಗಿದೆ. ಬರೋದು ಇದೆ ಬರೋದು ಎಡ್ಡೆ ಪಾತಿರೋಡು ಕೋಡು. ಹಾಂ, ಇಷ್ಟು ಸಂತೋಷ. ನಾವು ನಿಮಗೆ ಒಂದು ವಿಷಯ ಹೇಳೋದು, ಇಷ್ಟು ಜನ ನನ್ನ ಲೈವಲ್ಲಿ ಬಂದಿದ್ದಾರೆ ಅಲ್ವಾ. ಗಂಡಸರಿದ್ದಾರೆ, ಹೆಂಗಸರಿದ್ದಾರೆ, ತಮ್ಮಂದಿರಿದ್ದಾರೆ, ಅಣ್ಣಂದಿರಿದ್ದಾರೆ. ಒಬ್ಬರಾದರೂ ನಿಮ್ಮನ್ನು ಬಿಟ್ಟು ಇದರಲ್ಲಿ ಯಾರಾದರೂ JK ಇದ್ದಾರೆ ತುಂಬ ಕ್ಲೋಸಲ್ಲಿ. ಅಂದರೆ ಅವರು ಕ್ಲೋಸ್ ಅಂದರೆ ನಮಗೆ ಇದೇ ಮೆಸೇಜ್ ಮಾಡ್ತಾರೆ ನನಗೆ. ಆದರೆ ವಾಟ್ಸಪ್ ನಂಬರ್ ಇಲ್ಲ, ಎಲ್ಲರ ಹತ್ರ ಸಹ ನನ್ನ ನಂಬರ್ ಇಲ್ಲ. ಆದರೂ ಅವರು ನನ್ನ ಹತ್ರ ಎಷ್ಟು ಚಂದ ಮಾತಾಡ್ತಾರೆ. ಅವ್ರ ನಂಬರ್ ಕೇಳ್ತಾರಾ? ಇಲ್ಲಲ್ಲ. ಅಲ್ಲ ಬರ್ತೀನಿ ಕನ್ನಚ ಅನ್ನು ಮೀನ್ ನಮಸ್ತೆ, ಗುಡ್ ಮಾರ್ನಿಂಗ್. ನಂಬರ್ ಕೊಟ್ಟರೆ ಡೈಲಿ ಫೋನ್ ಮಾಡಿ ಎಬ್ಬಿಸ್ತು. ಬೇಡ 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 ಅಣ್ಣ ದಮ್ಮಯ್ಯ, ನನ್ನನ್ನು ಎಬ್ಬಿಸೋದು ಬೇಡ, ನಾನೇ ಹೇಳ್ತೇನೆ. ಕೆಲವೇರು ಸುರುಕು ಎಡೆಡೆ ಪಾತಿರುವಿರು ಬುಕ್ಕ ಅಪ್ಪ ಬಾಕ್ಸ್ ಉಂಡು, ಕಲರ್ ಉಂಡು ಬುಕ್ಕ ಬ್ಯಾಟ್ ಕಮೆಂಟ್ಸ್ ಮಲ್ಪುನಿ ಅಪ್ಪಂಡ ಎಡ್ಡೆ ಪಾತಿರುಂದು ಬರಡೆ ಪಾತಿನ ಜಾಗ್ರತೆ ಅಂದಂದು ಕರೆಕ್ಟ್ ಚಂದ್ರವತಿ. ದಾದಿಕ್ಕೆ ನಂಬರ್ ಕುರುಚಿ ಕಲ್ಲರ್ ಇಂಚಿನ ಯಾಂಕ್ ಕೊರ್ಪುಜಿ ಚಂದ್ರವತಿ ಹೆಂಗೆ ಮರಳು ಬರ್ತದ ನಂಬರ್ ಕೇಳಿದರೆ ಜಾಗ್ರತೆ ಇಲ್ಲಿ. ದಾದಿ ಸಾಂಬಾರು ಇಂಕ್ ತೆತ್ತಿ ರವೀಂದ್ರ ಲೈಕ್ ಒಂದು ರವೀಂದ್ರ ಫಸ್ಟ್ ಬರ್ತಿತ್ತೇರು ಇತ್ತೆ ಬರ್ತಿದ್ದೀರಿ ಮಾತ್ರ ಲೈವ್ಗೂ ಒಂದು ಲೈಕ್ ಕೊಡಿ ಆಯ್ತಾ, ಥ್ಯಾಂಕ್ ಯು. ಅಂಚಪುರ ವಿಶೇಷ ಆಯಿತಾ. ನಿಮಗೆ ಇಷ್ಟು ಜನ ಬಂದರು ನನ್ನ ಲೈವಲ್ಲಿ, ಇಷ್ಟು ಜನ ಬಂದ್ರಲ್ಲ, ನೀವೇ ಹೇಳಿ. ನನ್ನ ಹತ್ರ ಒಬ್ಬರಾದರೂ ಬಂದು ನಂಬರ್ ಕೇಳಿದ್ರಾ? ಅಕ್ಕ ನಂಬರ್ ಕೊಡಿ ಅಕ್ಕ, ನಿಮಗೆ ಫೋನ್ ಮಾಡ್ತೇನೆ. ಯಾರು ಕೂಡ ಕೇಳೋದಿಲ್ಲ. ಯಾಕೆ ಗೊತ್ತುಂಟಾ? ಯಾಕೆ ಗೊತ್ತುಂಟಾ? ಕೇಳೋದಿಲ್ಲ, ನಾನು ಕೊಡೋದಿಲ್ಲ, ಅದಕ್ಕೆ. ಅದು ಒಂದು ರೀಸನ್ ಆಗ್ತದೆ. ಮತ್ತೊಂದು ಎಂತ ಗೊತ್ತುಂಟಾ ಯಾಕೆ ಕೇಳೋದಿಲ್ಲ ಅಂದರೆ, ನಾನು ದಿನ ಲೈವ್ಗೆ ಬಂದು ಮಾತಾಡ್ತೇನೆ ಅವರ ಹತ್ರ, ಮತ್ತು ನಂಬರ್ ಯಾಕೆ ಬೇಕು ಅಲ್ವಾ? ಈಗ ನೀವು ನಾಳೆ ಸಹ ಬನ್ನಿ, ಮಾತಾಡ್ಬೇಕಾ ಚಂದದೊಂದೆರಡು ಮಾತು ಅಲ್ವಾ? ಅಕ್ಕ ಎಕ್ಸಿಟ್ ಸಾರಿ ಬಾಯ್ ಪೋಪಿನಾ ಚೇತನ್ ಪೋಪಿನಾ ಓಕೆ. ಒನಸು ಮತ್ತೆ ಮಲ್ತಾರ ಮಹೇಶ್ ಶೆಟ್ಟಿ ಬಾಯ್ ಅವೇ ಇದು ಪಾತ್ರ ನಿತ್ತಾರ ಗೊತ್ತಿಜಿ ಓದೋ ನಿತ್ತ ಇತ್ತಾರ ಮಾರ ಪಾಪ. JK ಪೋಯರಾ ಇದೊಂದು ಜೇತು ಪೊರದ ಪಾತೆರತ ಚೇತನ್ ಅಕ್ಕ ಪಣ್ ಪರತ ಐಟೇ ಇಂಕ್ ಬಂಜಿ ಜಿಂಜಿನು ಇಂಕ್ ಉಂದಿರ್ದು ಮಿತ್ತು ದಾದ ಬೋಡು ಅಕ್ಕ ಪನ್ನೆರಿಗೆ ಸ್ವಂತ ಅಮ್ಮನೆ ಪೆದ್ದೊಡ್ ಪಂದಿಜ್ಜಿ
అర్థండి ఏరియల్ అక్కలెప్పుడు అమ్మ పండ్రే సొంత అప్పేనే నమ్మ పెద్దిన అప్పేనే ఆవిడ పండుద్ది ఏరియల్లో అమ్మాలు ఎప్పుడు అర్థండి అమ్మ పంట మాತೆಲ್ಲ పిల్ల తూపేరు ಈಗಲು ಬಾಲೆಲ್ಲ ಅಮ್ಮ ಬಂದೆಲ್ಲ ಎಪ್ಪ ಐಕು ಏಪಲ್ ಒಂಜಿ ಮನಸ್ಸು ಡ್ರಡ್ ಎನ್ನರ ಪೋಡ್ಸವೆ ಈತೆಕೇನು ನ್ಯಾನ್ ಸಂತೋಷ್ ಇಜ್ಜಿ ಮಸ್ತ್ ನಿದ್ರೆ ಬರೊಂದುಂಡಕ್ಕ ಓಕೆ ಚೇತನ್ ಪೊದ್ ಜಪ್ಪುಲೆ ದಯಪಣ್ಣ ಬೇರೆ ಮಂತ್ ಉಪ್ಪರತೆ ಸುಸ್ತಾಬು ಆದುಪ್ಪುಂಡು ಒನಸ್ ಮಂತ್ ಜಪ್ಪುಲೆ ಓಕೆ ಗುಡ್ ನೈಟ್ ಲೇವೋ ಅನ್ನು ಪೂಜಾರಿ ಅಂಜವೆ ದಾನಿ ಸುದ್ದಿ ಇಜ್ಜಿ ಬತ್ತಿನಾರು ಪೋಯಿನಿ ವನಿತಾ ನಮ್ಮ ಅನ್ನ ಪೂಜಾರಿ ಬತ್ತೇರು ತುಯೇನಾ ಕನ್ನಚ ಬತ್ತನು ಕನ್ನಚ ಬತ್ತನು ಕನ್ನಚ ಬತ್ತನು ಜಪ್ಪರೆ ಪೊತ್ತಾಂಡ ಮಾರೆಯ ಗಂಟೆ ತಾಂಡು ಓ ಅಂಜಿ ಒಂದು 42 ಆಂಡು ಯಾಕೆ ನಿಮ್ಮ ನಂಬರ್ ಕೊಡೋಕ್ಕಾಗಲ್ಲ ಒಂದೇ ಮಾತಲ್ಲಿ ಹೇಳ್ತೇನೆ ನನಗೆ ನಂಬರ್ ನಾನು ಯಾರಿಗೆ ಕೊಡೋದಿಲ್ಲ ಇಷ್ಟು ಹೇಳಿ ಸಹ ನೀವು ಪದೇ ಪದೇ ನನ್ನ ಹತ್ರ ನಂಬರ್ ಯಾಕೆ ಕೇಳ್ತೀರಿ ದಾದಾ ಜಪ್ಪನ ಶೋಭಾ ತುಲ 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 ಅಕ್ಕ ಎಂಕ್ ನೈಟ್ ಡ್ಯೂಟಿ ಇಪ್ಪುಡು ಓ ಅಂದ ಓಕೆ ಓಕೆ ನಂಬರ್ ಕೇಳಿದ್ರೆ ಜಾಗ್ರತೆ ಅಂದ್ಯಾ ಯಾ ಕೊರ್ಪುಜಿ ಬಂಡಲ ಈ ಹಟ್ಟ ತಲಕ ಮನ್ಪೇರತ ಮಾರಾಯರ ಶಿ ಇಂದಕ್ಕೆ ಮಾತು ಅಜ್ಜಿ ಬಿಟ್ಟು ಮಾರ ಅಜ್ಜಿ ಇಜ್ಜಿ ಈ ಅಜ್ಜಿ ಓಡೆ ಬೋಂಡ ಏ ಮೇಲೆ ಅನ್ನ ನಿನ್ ಬತ್ತೇರಿ ಸೀದಾ ಪೋಯಿರಿ ಆಂಜೋ ಒಂಜಿ ಬರ್ಪಿನ್ ಪೋಪಿನ್ ದಾದೆ ಓಲ್ಲರು ಚಂದ್ರವತಿ ಮೆಸೇಜ್ ಓದೊರ್ಚಿ ಅಂಚೆನೆ ಮನ್ಪೆ ನಾನು ಚಂದ್ರವತಿ ಗಡಿ ಗಡಿ ಕೇಂಡ ಅಂಚೆನೆ ಮನ್ಪೆ ಕ್ಯಾರೆ ಮನ್ಪುಜಿ ಎಂಚಿ ಕರ್ಮ ದೈಕಲು ಒಂದು ಗೊತ್ತಾಪುಜ್ಜಿ ಬರ್ಪಿನಿ ಕೇನು ಬರ್ಪಿನಿ ಕರ್ಮ ನಾಯ್ಕಲ್ ನಾನು ಕರೆನ್ಸಿ ಎಲ್ಲ ಹೆಂಗೆ ಕರೆನ್ಸಿ ಪಾಡ್ಬೇಕೆ ನಾಯೇ ಈ ಎಂಕಿ ಎಲ್ಲ ಹೆಚ್ಚಿನೆಲ್ಲ ಕಾಸುಜ್ಜಿ ಏತ್ ನೇಲ್ವರ್ ಮಾರ್ರೆ ಪೊಡ್ಜವೆ ಓ ಅಣ್ಜೋವೆ ಇದಾದೆ ಅಣ್ಜೋವೆ ಇದು ನೇಲುನಾ ಬೇಲೆ ತನ್ನಂದು ಇದನ್ನ ಬೇಲೆ ಹೇಗೆ ಎಲ್ಲ ರೀಚಾರ್ಜ್ ಇಜ್ಜಿ ಎಂತ ಮಾಡುದು ನಾನು ಬನ್ನಿ ತಿನ್ನನ್ನ ರಸಗುಲ್ಲ ಲಳಲಳಲ್ಲ ಬ್ಲೂ ಒಡೆಗೆ ಬೋದು ಇರೇ ಬ್ಲೂ ಕೊಡ್ತೇನಾ ಇರೇ ಬ್ಲೂ ಇತ್ತಡ ಅಂದೆ ಉಂತಲೆ ಯಾನಿರೇ ಬ್ಲೂ ಕೊರ್ಪೆಂಚನ ಬ್ಲೂ ಬೋಡತೆ ಅದು ನಿನ್ನ ಅಮ್ಮನ ಹತ್ರ ಕೇಳ ಬೋಳಿ ಮಗನೇ ನಿನ್ನ ಅಮ್ಮನ ಹತ್ರ ಕೇಳು ಅಮ್ಮನಿಗೆ ಉಂಟಲ್ವಾ ಅದೇ ಇರುದಲ್ವಾ ನಿನ್ನ ಅಮ್ಮನಿಗೆ ಹೆಂಡತಿಗೆ ಮಗಳಿಗೆ ಅವರ ಹತ್ರ ಕೇಳು ಬೊಚ್ಚದ ಪಾತ್ರದ ಮುಂಚಿಕಸ ಅರ್ಥ ಪಾಡ್ರಂಡು ಬಕ್ಕ ಅಕ್ಕ ಎನ್ನ ಊರು ಎನ್ನ ಊರು ಕುಡ್ಲ ನಿಕ್ಲಿಗೆ ಆಪುಂಡ ಆಯ್ತಾಯ್ ಸಂತೋಷ ಬರ್ತೈತ ತತ್ತದ ಪಾತ್ರೆ ಗೊತ್ತು ನಿಕ್ಲಿ ನಿಕ್ಲು ಆಂಜವತ್ತ ಮಾರಯ ಒಂದು ತುಳು ತಕ್ಲಿಗೆ ಇಂಚ ಪಾತ್ರೆ ಬೇರತ ಒಂಜಿ ಚೂರ ಪಾತ್ರೆ ಹಾಪುಚ್ಚ ಬಾಕಿ ಟೈಮ್ ನಿಕ್ಲೆ ನಾಳೆ ಬರ್ಪುಂಡು ಈ ಟೈಮ್ ಬರ್ಪುಚ್ಚ ನಿಕ್ಲೆ ಪಾತ್ರೆ ಆಯ್ ದಾದ ಪಂಡಿ ಆಯ್ನ ಅಮ್ಮಡಕ್ಕೆ ಎಂಟ್ರ ಬನ್ನಿ ಅನ್ ನಿನ್ನ ಅಮ್ಮನದು ಕೇಳ ಎನ್ನ ಊರು ಮಂಗಳೂರು ಆಯೆ ತುಳುತಾಯೇನೆ ಹತ್ತು ಆಯೆ ಕನ್ನಡದ ನಟ್ಟುನಾಯೆ ಆಯ್ತ ಪೆದಂ ಪಾತೆರೊಂದುಲ್ಲೆ ಯಾಕಡೆ ಬೇತಕೆಂಡೆ ಇತ್ತ ಬೇತಕೆಂಡೆ ಇಂಕ ಆಪು ಜಾಯರ್ದು ಈ ನೀವು ನನ್ನ ಲೈವ್ಗೆ ಬರುದೇ ಬೇಡ ಮಾರಾಯರ ನನಗೆ ಆಗುದಿಲ್ಲ ನನಗೆ ನಿಮ್ಮ ಹತ್ರ ಮಾತಾಡಿ ಸಾಕಾಗ್ತದೆ ನನಗೆ ಯಾವ ಭಾಷೆನ ಕಲಿಸ್ಲಿಕ್ಕೆ ನನಗೇನೆ ಮರೆತೋಯ್ತು ನನ್ನ ಭಾಷೆ ನನಗೆ ಮರೆತೋಯ್ತು ನನಗೆ ನನ್ನ ಭಾಷೆನೇ ಇಲ್ಲ ನೂತೇನ್ಮ ನಂಬರ್ ದಾದೆ ನೂತೇನ್ಮ ನಂಬರ್ ಪೊಲೀಸ್ ಸ್ಟೇಷನ ಸಂತೋಷ್ ಸ್ಪೀಕ್ ದಟ್ ಮುಂದೆ ಆಯ ಪಾತಿರ್ನಿ ಮಾತ್ರ ಬೇತೆ ಅರ್ಥಂಡ ఆయన ಸ್ಪೆಲ್ಲಿಂಗ್ ತುಲೆ ಆಂಬುಲೆನ್ಸಾ ದಾಯಿಗೆ ಆಂಬುಲೆನ್ಸ್ ತೂಲ ಶೋಭಾ ಈ ಓಲಯ ಒಂಚೂರು ಓದು ಮಾರ ಇದೆ ಕರ್ಮ ಏನದ ಆದಯ ಕನ್ನಡದ ಬತ್ತುನಾಟು ಮಕ್ಕಳು ಹೆಂಗೆ ಕಾಪು ಜಾಯನ ಪಾತಾರೆ ಓ ಏ ಜೇಕೆ ಪೋಯರಾ
ಕಾರ್ತಿಕ್ ಪುತ್ತೂರು ಹಾಯ್ ಅಕ್ಕ. ಥ್ಯಾಂಕ್ ಯು ಕಾರ್ತಿಕ್. ಬರ್ತಾರತ್ತ ಇತ್ತಂಡಲ್ಲ ಒಂದು ಲೈಕ್ ಕೊಡಿ ಆಯ್ತಾ. ఆయన హాస్పిటల్కి పాడుగా ಹುಷಾರಿಜ್ಜಿದಾಯಗು ದಾದನ ಸೀಕಾದ ಪುಡಿ ಆಯ್ತು ಆ ಕೇಣಿ ಮಾತ್ರ ಬೇತೇವೆ ಕದಿಂಚಿ ನಂಬರ್ ಕೊರ್ಲೆ ಪಂಡು ಪಂಡದು ಲಾಸ್ಟ್ ಕೇಣಿ ಅಂಚೇನೆ ಅವೇನು ಅಡೆಗೆ ತಿರ್ಗದು ಬೇತೇನೆ ಪಾತೇನೆ ಆಯ್. ರವೀಂದ್ರ ಕಾಮಿಡಿ ಯು ಥಿಂಕ್ ಆಂಬುಲೆನ್ಸ್ ಡ್ರೈವರ್ ಅಂದಂದು ಮತ್ತೆ ಈ ತೂತಕ್ಲೆ ಮತ್ತೆ ಪಾತಿರುತ್ತ ಮಾರ ಕುಳ್ಳದ ಈಗ ಅಂದ ಜನ್ಮಗ್ದಾನ ಈ ಊರು ಕಾರ್ದೀಪನೆ ಏರೇ ನಟನ ಐಕ್ಲು ಪೂರ ಊರೇ ಅಂಚಿದಕ್ಲು ಬತ್ತು ಮೂಲು ಕುಲ್ಲೂನ್ ಮಾರ ಜೋಪ್ಡಿ ಪಾರ್ದು ಈ ರಾತ್ರಿ ಕೊಡ್ತು ಗಂಗಸರ ಪರ್ಪಿನಿ ಕುಲ್ಲೂನ್. ಹ್ಯಾಪಿ ಬರ್ತ್ಡೇ ಕಾರ್ತಿಕ್ ಪುತ್ತೂರು. ಇದನ್ನ ಕಾರ್ತಿಕ್ ಬರ್ತ್ಡೇನಾ ನೀ ಕಾಮಿಡಿ ಮಾರ್ಲ ಅದೇ. ಹ್ಯಾಪಿ ಬರ್ತ್ಡೇ ಕಾರ್ತಿಕ್ ಪುತ್ತೂರು. ಕಾರ್ತಿಕ್ ಪುತ್ತೂರ್ನ ಬರ್ತ್ಡೇನಾ ಗೆಟ್ ಲಾಸ್ಟ್ ಮಗನೇ ಲವ್ ಫರ್ ಅಲ್ಲ ಬರ್ತ್ಡೇ. ಹ್ಯಾಪಿ ಬರ್ತ್ಡೇ ಟು ಯು. ಕಾರ್ತಿಕ್ನ ಬರ್ತ್ಡೇಗೆ ಮಾತೆಲ್ಲ ವಿಶ್ ಮಾಡ್ಬಿಲಿ. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಕಾರ್ತಿಕ್. ಹೆಂಗೆ ಗೊತ್ತಿತ್ತು ಜಾವೆ ಪನೋಡತ ಬರ್ತಿಲ್ಲ ಕಣೆ. ಕಾರ್ತಿಕ್ ವಿಶ್ ಮಾಡ್ಬಿಲೆ ಶೋಭಾ. ಕಾರ್ತಿಕ್ ವಿಶ್ ಮಾಡ್ಬಿಲೆ ಕಾರ್ತಿಕ್ನ ಬರ್ತ್ಡೇಗೆ ಅಂಚೆನೆ ಎನ್ನ ಎಲಂಜಿ 14 ನವಂಬರ್ 14 ಎನ್ನ ಬರ್ತ್ಡೇವೆ ಈ ವಿಶ್ ಮಾಡ್ಬಿಲೆ ಮಾತೆಲ್ಲ ನೆನಪಂದೆ. ರವೀಂದ್ರ ನೈಸ್ ರೆಸ್ಪೆಕ್ಟ್. ಚೇತನ್ ಕಾರ್ತಿಕ್ನ ಬರ್ತ್ಡೇಗೆ. ರವೀಂದ್ರ ಆರ್ನ ಕಾರ್ತಿಕ್ನ ಬರ್ತ್ಡೇಗೆ ಲೈಕ್ ಯಾರಿಗೂ ವಿಶ್ ಮಾಡ್ಲಿ. ಶೋಭಾ ವನಿತಾ ಈಗ ಸಾಕು ಫಸ್ಟ್ ಯು ರೆಸ್ಪೆಕ್ಟ್. ಓಕೆ ಅಕ್ಕ ಎನ್ನ ಬರ್ತ್ಡೇ ಎಲ್ಲಂಜಿ ಓ ದೇವರ ಚಂದ್ರವತಿ ಎನ್ನಲ ಬರ್ತ್ಡೇ ಎಲ್ಲಂಜಿ 14 ಸೇಮ್ ಟು ಯು. ಇರೆಗ್ಲ ಅಡ್ವಾನ್ಸ್ ಆದ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ. ಎನ್ನಲ 14 ನವಂಬರ್ 14 ಎನ್ನ ಬರ್ತ್ಡೇ. ರವೀಂದ್ರ ಇರೆಗು నీకు లడాయి మంత్రం వచ్చి మారే మాత నమ్మకులేత ಎನ್ನ ನಂಬರ್ ಬೋರ್ಡ್ಗೆ ಕೇಳಿನಾಡ ಆಯ್ಗು పేరు సంతోషుగు రవీంద్ర మెరగత్త చేతన్ గత్తు సంతోషుగు ఎన్న నంబర్ ಬೋರ್ಡ್ಗೆ ಎನ್ನ ನಂಬರ್. ಮಕ್ಕಳ ದಿನಾಚರಣೆ ಆನಿ ಎನ್ನಲ ಬರ್ತ್ಡೇ ಮಾಲುಂಡ ಆ ಬರ್ತ್ಡೇ ದಾನಿ ಬಲೆ ಅನ್ನು ಅಮೀನ್ ಇರೆಗೆ ಎಲಂಜಿ ಮಾಲ್ ಕೊರ್ಪೆ ಅವೇ ಬರ್ತ್ಡೇ ದಾನಿ ಕೊರ್ಪೆ ಇದು ಬರ್ತ್ಡೇ ದಾನಿ ಇರೆಗೆ ಇವತ್ತು ಮಲ್ಲ ಬೋಡು ಆತ ಮಲ್ಲ ಮಾಲ್ ಕೊರ್ಪೆ ಈ ಜನ ಬರ್ಪುಜ್ಜಿ ಲೈವ್ಗು ಮಲ್ಲ ಜಂತಲಕ ಅಪುರ್ಪಗರ ಆಟಿಗರ ಅಮ್ಮಸರಗ ಬರ್ಪಿನಿ ಮೂಲ್ ಬರ್ಪಿನಿ ಮಾಲುಂಡ ಮಾಲುಜ ಕೀನುಂಡು ವನಿತಾ ಅಲ್ಲ ಬರ್ತೀನಿ. ಶೋಭಾ ಪೋಯಿನಿಯಾ ಹಾಲು ತೂಲ ಅಂಚೆನೆ ಪಂಪಿನಿ ಗುಡ್ ನೈಟ್ ಯಾರು ಉಲ್ಲಕ್ಕ ಲಾಸ್ಟ್ ಮುಟ್ಟಲ್ಲ. ದೂರಯೇ ಬರ್ತ್ಡೇ ಪಾರ್ಟಿಗು ಆಹಾ ನೆರ್ನ ಚಂದ್ರವತಿನ ಎಲ್ಲಂಜಿ ಬರ್ತ್ಡೇಗೆ ಎನ್ನೆಲ್ಲ ಬರ್ತ್ಡೇ ಅವಳು ಕಾರ್ತಿಕ್ ಪುತ್ತೂರನ ಇನಿ ಬರ್ತ್ಡೇಗೆ ಸಂತೋಷನ ಊರು ಒಲ್ಪೈ ಅಯ್ಯ ಓಲ್ ಸೈತಿನ ಒಲ್ಪ ಬರ್ಪಿನ ಕರ್ಮದೆ. ವನಿತಾ ಮಾಲ್ಕಂತು ದೀತರೆ ಅಂಡ್ ಸಪೋರ್ಟ್ ಮಲ್ಪೊಡು ಇಜ್ಜಿಂಡ ಪೋಡು ನಂಬರ್ ದಯಗೆ ಕರೆಕ್ಟ್ 14 ಒಂಜಿ ಪಾರ್ಟಿ ಉಂಡು ಬಲೆ ಬಲೆ ಮಾತಾಡಿಲ್ಲ ಬಲೆ ಅಂತರಂಗದಿಂದ ಬಹಿರಂಗ ಅಂತರಂಗದಿಂದ ಬಹಿರಂಗ ಎಲ್ಲ ಒಟ್ಟಿಗೆ ಬನ್ನಿ. 14 ಬರ್ತಡೆ ನಿಜ ಪೂರ ವಿಶ್ ಮಾಡ್ಬಿಲೆ ಅವ ನೆನಪಂದೆ ಇಂಕ್ ಏನ್ ಪೋಸ್ಟ್ ಪಾಡ್ವೆ ಅನಿ ಎನ್ನ ಬರ್ತಡೇದ అని ఇంక విష్ మంత్లీ ఆయన ಕಮೆಂಟ್ ಪೋಸ್ಟ್ ಪಾಡ್ವೆ ಏತು ಜನ ವಿಶ್ ಮನ್ಪೇರು ತೂಡು ಇಂಕೈಕು ಏತು ಜನ ಲೈಕ್ ಕೊರ್ಪೇರು 7 ಜನ ವಿಶ್ ಮನ್ಪೇರು ಅಂಚೆನೆ ಚಂದ್ರವತಿಗ್ಲ ವಿಶ್ ಮನ್ಪ್ಲೆ ಲೈವ್ ಬನ್ನಾಗ
ಒಂದಸ್ ಮಲ್ಪುಜರೆ ಬರ್ಚಿ ಮಸಾಲೆ ದೋಸೆ ತಿಂತ ಇಂಕ ಬರ್ಚಿ. ಕಾರ್ತಿಕ್ ಹ್ಯಾಪಿ ಬರ್ತ್ಡೇ ಬನಂದಲೇರು. ಹ್ಯಾಪಿ ಬರ್ತ್ಡೇ ಅಡ್ವಾನ್ಸ್. ಥ್ಯಾಂಕ್ ಯು ರವೀಂದ್ರ. ಎಂಕ್ಲ ಚಂದ್ರವತಿಗ್ಲ 2 ಜನ ಹಾಕ್ಲ ಬರ್ತ್ಡೇಗೆ ಎಂಕ್ 2 ಜನ ಒಟ್ಟಿಗೆ ಬರ್ತ್ಡೇ ಮನ್ಪು. ಚಂದ್ರವತಿ ಬಲೆ ಒಟ್ಟಿಗೆ ಕೇಕ್ ಕಟ್ ಮನ್ಪುಗ. ಈ ಸರ್ತಿ ಮೊಕ್ಕಲು ಎಂಕಲ್ನ ಬರ್ತ್ಡೇ ಮನ್ಪೇರು ಕೇಕ್ ಕಲ್ನೇವೆ ಮಾತಾ ಲೈವ್ ಬತ್ತಿನಕುಲು ಮಾತಾ ಕೇಕ್ ಕಲ್ನೆ ಎಂಕ್ ಕಟ್ ಮನ್ಪ ಇಂದೇ ಬರ್ತ್ಡೇದಾನಿ ಕೇಕ್ ಕಟ್ ಮಂತ್ ನಮ್ಮ ಹಾಳು ಮಂತದ ಮೋನೆಗೆ ಬರೋ ತೇಪುನೇರ್ದು ಅವೇ ಬರ್ತದೆ ಕೇಕ್ ದಾನಿ ಕೇಕ್ ಕನ್ನಪುನೆ ಕೊಂಚ ಪಾಪದಾಗ್ಲಿ 2 ವನಸು ಕೊರ್ಕ ಅದೇ ಲಿಂಬೆದಾಯಿ ಪಾಡುನು ಕನ್ನಚ್ಚ ಲಿಂಬೆ ಪಾಂಡ ಸಪ್ರ ಪೆರಿಯೆ ಜೇತು ಹೋಗ್ಲಿಕ್ಕೆ ಮನಸ್ಸುಂಟು, ಆದರೆ ನೀವು ದಾರಿ ಮಾಡಿ ಕೊಡಬೇಕು ಅಷ್ಟೇ. ನಾನು ಅಷ್ಟೇ ಹೇಳುದು, ಹೋಗ್ಲಿಕ್ಕೆ ಮನಸ್ಸುಂಟು, ದಾರಿ ಮಾಡಿ ಕೊಡಬೇಕು. ಅದಲ್ಲ ಅಂತರಂಗದಿಂದ ಬಹಿರಂಗ. ಹತ್ರ ಬನ್ನಿ ಅವೇ. ಗುಡ್ ನೈಟ್. ಹೌದೇ ಯಾನ್ ಸೋಬಂದಿ ಪೂಜಿ ನಾನು ಸತ್ಯ ಯಾನ್ ಸೋಬಂದಿ ಪೂಜಿ ಆಂಡ ಎಡ್ಡೆ ವನಿತಾ ಮಾತೆರೆಗಿಲ ದಿನೋಲ ಬರ್ತಡೆ ಏರ್ಲಾಕೆ ಪಾಪ ಮಾರಯ್ಯ ಅದೇ ಅನ್ನ ಬುಜೇರಿ ಪಾಪ ಏರ್ಲಕ್ಕೆ ಎಂದಿಜೇರಿ ಆರು ಬರ್ಪಿನಿ ಆಪುಟ್ಪ ನಮ್ಮ ಎ ಪಿ ಇಜ್ಜೇರಿ ಬಂಡ ಜೇಕೆ ಬುಲ್ತು ದುಮ್ರನಿ ಹಠ ಕಟ್ಟಿಯರು ಅನ್ನ ಇಜ್ಜೇರಿ ಯಾ ಬಂಡೆ ಇರು ಬುಲಿಪೊಚ್ಚಿ ಜೇಕೆ ಒಂಜತ್ತು ದಿನ ಎ ಪಿ ಇರೆಂಬತ್ತು ಇಲ್ಲ ತಂಪೋಪೇರು ಟೆನ್ಷನ್ ಮನ್ಪುಡ್ಚಿ ಬನ್ನೇಕು ಸಮಾಧಾನ ಆತೇನೆ ಇತ್ತೆ ಎ ಪಿಗೆ ಇರು 5 ದಿನ ಗೊತ್ತಿಜ್ಜಿ ಮತ್ತೆ ಕೂಡ್ಲೆ ಎತ್ತಿರಡ ಪಾತೇರಿ. ಓಕೆ ಅವೇ ವನಿತ ದಿನೋಲ ಮಾಲ್ ಬಂದು ಪುಲಿ ಮುಂಚಿ ಕನತ್ ಪಿರಕೊನಪಿ ನೀತೆ ಅಕ್ಕ ಓ ಅಂದ್ ಪಾಪ ಮುರಾಣಿ ಕಂದಲ್ ದಾದೆ ಬಂಗುಡೆ ಪುಲಿ ಮುಂಚಿ ಬೂತಾಯಿ ಪುಲಿ ಮುಂಚಿ ಒಂಜಿ ಮಲ್ಲ ಮಾಲ್ ಮಾರ ಯೋತಿಯ ರೇಟೈಕ್ ಮಲ್ಲ ಎತ್ತನ ಮಾಲತ ಆಳು ಬತ್ತೀನಿ ಬೊಕ್ಕ ಪಿರಕೊನೇನು ಏತು ಕಾಪು ಫೋನಾಗ ಸಾದಿ ದಾದ ಏರಗನ ಕೊರಿಯರ ಬಾಬ ತಕ್ಕದು ಮತ್ತು ಇಲ್ಲ ಬೆಚ್ಚ ಮಂದಿದ್ದು ಎಲ್ಲ ಕಾಂಡ ತಿನ್ಕಂದಿದ್ದಾನೆ ನನಗೆ ಕೊರುಡ್ಚಾವ ಬಂದಿದ್ದಾರೆ ನಾನು ಇಜ್ಜಿ ಬಂದು ಅರೆ ಕೊರ್ಪು ನನ್ನೇ ಬರ್ಚಿ ಅದೇ ಪಿ ಶೋಭಂಡತೆ ಬಲ್ತೀನಿಯಾ ಅನಿತಾ ಹಾಲು ಪಂತಿಂದ ಅದು ಗೊತ್ತು ನಂಗೆ ಮೆಸೇಜ್ ಇರು ಯಾ ಬಂಡೆ ಪೋಪ ಬಂಡೆ ಐಕೆ ಹಾಲು ಪನ್ಪುನು ಅಕ್ಕ ಇರ್ನ ಲೈವ್ ಲಾಸ್ಟ್ ಮುಟ್ಟ ಉಪ್ಪುನು ಯಾನು ಲಾಸ್ಟ್ ಮುಟ್ಟಲ್ಲಿ ಇರ್ನ ಲೈವ್ ಉಡುಪ್ಪೆ ಇರ್ ಲೈವ್ ಓಡಿಪೋಯಲ್ಲಂದೇ ಗೊತ್ತಿಜ್ಜಿ ಇಂಕು ಅಕ್ಕ ಅಮ್ಮ ನೆರೊಂದು ಉಳ್ಳೇರು ಜಸ್ಟ್ 1 ಮಂತ್ ಬರ್ಪೆ ಸಾರಿ ಓಕೆ ಇರು 1 ಮಂತ್ ಬಿಜೆದು ಓಕೆನಾ 1 ಮಂತ್ ಬಲೆ ಯಾನು ಅದ ಮುಟ್ಟ ಉಳ್ಳೆ ನಿಜ ಗೊತ್ತಿಜ್ಜಿತ್ತೆ ಏತು ಬರ್ತು ಕೋಪೆ ಅಂತ ಗೊತ್ತಿಜ್ಜಿ ಭತ್ತ ಇರು ಬನ್ನಾಗಿತ್ತೇಡ ಇಪ್ಪೆ ಇದೀಗ ಯಾನು ಬಸ್ ಬಾತ್ ಅತ್ತ ಬಕ ಎಕ್ಕಡ ದಿಂಚಿ ಕಲ್ಕೋದಿಲ್ಲ ಶೋಭಾ ಬಂಡದು ಎನ್ನ ಕಣ್ಣನಿ ಕಾಲ್ ಯಾರು ಬ್ಯಾಂಗ್ಳೂರು ಅಂದ ಓಕೆ ಪಾತೇರು ನಾಲ ಬೇಜಾರು ಇಜ್ಜಿ ಪಾತೇರು ಆಂಡ ಗಲ್ಗಿಗೆ ಹೊರೇನೋ ನಿಲ್ಕಿದ್ದು ಪೋ ಮಾರದು ಇಂಚೂರು ನೆರ್ಪಿರ್ಬೇಕ ಇಜ್ಜಿ ಗಂಡನಿಗೆ ರೆಸ್ಪೆಕ್ಟ್ ಕೊರೋಡು ಗಂಡನಿಗೆ ರೆಸ್ಪೆಕ್ಟ್ ಕೊಡ್ಬೇಕಾಯ್ತಾ. ಬಿಸ್ಕಿಟ್ ತಿನ್ಪಾನ ಪನ್ ನೀ ಎ ಪಿ ಬಿಸ್ಕಿಟ್ ಬೋಡಾ ಮಾಲಿಜ್ಜಿ ಕನ್ನಲ ಬಿಸ್ಕಿಟ್ಲ ಕೊರ್ಪೆ ತಿನ್ಪಡ ತಿಂದು ಬೋರೆ ಎಡ್ಡೇರು ಇಚ್ಚಿನ ಕೊರ್ಪಜಿ ದಾಲೆ ಇಚ್ಚಿ ಎಂಕ್ 2 ಸೆಟ್ ಡ್ರೆಸ್ ಇದೆ ಕಂಡ್ರೆ ಓ ಅಂದು ಶೋಭ ಎಂಕ್ ಈ ಪನ್ನಕ ನೆನಪಾಂಡೆಲ್ಲ ಜನ ಬರ್ತಡೇ ಮಾರೇದಿ ಡ್ರೆಸ್ ತೆತ್ತೊಂದುಂಡು ಒಂಜಿ ಸೆಟ್ ತೆತ್ತೊಂಡೆ ನಾನು ಎಲ್ಲಂಜಿ ಒಂಜಿ ಸೆಟ್ ಬೋಡಿತ್ತು ಎತ್ತ ನೋಡು ಎಂಕ್ ಪಾತಿರ್ ದೊಂಡೆ ಬಚ್ಚಿನ ನಿಕ್ಕಲ್ದ ಶೋಭಾ 14 ತಾರೀಕಿಗೆ ಎನ್ನ ಬರ್ತಡೆ ಈ 2 ಪಾತಿರ್ಲಿ ಎ ಪಿ 2 ಪಾತಿರ್ಲೆ ಯಾನೆಡ ಪಾತಿರ್ವೆ ತಿರ ಡ್ರೆಸ್ ಅವಡ ಪಕ್ಕ ಬರ್ತಡೇಗೆ ಬರ್ಚ ಇಂಕ್ ഞാൻ ದೇവസ്ഥാന പപ്പന് പഠിച്ചാ
ಎನ್ ಬರ್ತ್ಡೇಗೆ ಸರ್ತಿ ಲಾಗ್ ಮನ್ಪೊಡು ಬಂದುಲ್ಲ ಆಂಡ ಪಿದೇ ಪೋದಿ ಅನ್ ಲಾಗ್ ಮನ್ಪೆ ಶೋಗಾಪುಂಡು ಶೋಭನ ಅಕಲ್ ಚಕ್ರ ಪಾಂಡು ಪಿರಟಸ್ ತಿಪ್ಪುಡಗೆ ಅಂದು ಮಲ್ಲ ಮಾಲಾಂಡ ವನಿತನೇ ಪರ್ವೇರು ಹಾಂ ಏರೆಗಾಂಡ್ಲ ಇಂಚಿನ ಬುದ್ಧಿಂಡ ಚಾಕ್ ಬಿಸ್ಕಿಟ್ ಮುರ್ಕ ತಿನ್ಪುನ ಪುರ ಏರೆಗಾಂಡ್ ಉಂಡ ನಿಕ್ಲೆಗ್ ಇಜ್ಜತ ಹಿಂಕುಂಡು ಇಂಚ ತಿನ್ಪೇನೆ ಅರಕಟ್ಟದು ಬೊಕ ಬಂದಿದ್ದಾನೆ ಅದು ಅಲ್ಲ ಮಾತ ಪೋತೀನಿ ಸುದ್ದಿ ಜೀರ್ಣದ ಯಾರಿಗೆ ಬೇಕು ಈ ಲೋಕ ಎರಡು ಬಿಸ್ಕಿಟ್ ಗ್ಲುಮ್ಮಂತೆ ಏರೆಗೆ ಗೊತ್ತಿದ್ದೆ ದಾದ ಯಾನ್ ಪೋಡ ಯಾವಲ್ಲ ಇವು ನನ್ನ ಎಲ್ಲ ಬರೋಡ ಬರೋಡ 2 ದಿನ ಬರೋ ಬರೋಡ ನಿಕ್ಲೆ ಎಂಚ ಬಂದು ಬರಂಚ ಯಾರಿಗೆ ಬೇಕು ಈ ಲೋಕ ಯಾರಿಗೆ ಬೇಕು ಈ ಲೋಕ వనిత పోయినా శోభ పోయినా ఏపీ పోయినా జేకే పోయినా చంద్రవతి పోయినా చేతు పోయినా బొక్క రవీంద్ర పోయినా డాటా లింక్ పోయినా బొక్క ఈರು ಮಾತು ಬತ್ತಿರಪ್ಪ ಮೂರ್ತೀಸ್ ಹೋದ್ರ ಅಂಚನ ಮಾತೆರೆಗಳ ಎನ್ನ ಕಡೆ ಹಿಡ್ದು ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್ ಇಡೀಗ್ಯಾನ್ ಎಂಡ್ ಲೈವ್ ಎಂಡ್ ಮಂತೊಂದುಲ್ಲ ಎನ್ನ ಲೈವ್ ಬತ್ತಿನಕ್ಲೆಗ್ ಮಾತೆರೆಗ ಹೃದಯ ತುಂಬಿದ ಆರ್ತಿ ಶುಭಾಶಯಗಳು போடா சத்யான் போப்பேன் பாய் குட் நைட் ಅನ್ವನ್ನ ಬಗದಾದ ಬಿಸಿಯಾ ಆ ಜನ ಅವಳು ಬಿಸಿ ಅಲ್ಲ ಪೋಡದ ಒಂಚೂರು ಪಾತೆರೆ ಜನ ಇಜ್ಜು ರಾಜನ ಬರಿಬನು ವಾ ಜನ ಅನ್ಪಂತುಂಟುಲ ಎನ್ನ ಚಾರ್ಜಿಲ್ ಇಜ್ಜೆ ಶೋಭಾ ವನಿತಾ ಚಾರ್ಜ್ ಇಜ್ಜಿ ಯಾಂಗ್ ಕೊರರ ಅಭ್ಯಸಂಡು ವನಿತಾ ದಾದಾನಂತಿಗೆ ಬಾಯಿಗೆ ಅಗ್ಗೆಂದು ಪುಗುತನ ಹೊರ ಚಾರ್ಜಿಗೆ ಮೀನು ಯಾನ್ ಸುಚ್ಚಿ ಪಾರ್ದು ಮೀನು ಒಂದೇನು ಮೀನು ಬಾಯ್ದಿಲ್ಲ ಪಾಡಿ ಎನಿಕಲ್ ಎದುರು ಯಾನು ಕರಂಚಿದು ಸುಣ್ಣ ಕರಂಚಿದು ಮಜ್ಜಿ ತುಂಡಾಪ ಯಾನು ಆತಿ ಬೊಕ ದಾಲಿಜ್ಜಿ ಓಕೆ ವನಿತಾ ಬಾಯ್ ಅವ ನಾನು ಚಾರ್ಜ್ ದೀಪ ಎಲ್ಲ ಲೈವ್ ತಿಕ್ಕೋನ ಅದ ಮಟ್ಟ ಟೇಕ್ ಕೇರ್ ಬಾಯ್ ದಾದಾ ಇನ್ನು ನ್ಯೂ ಮೆಂಬರ್ಸ್ ಬೈದೇರಿ ಅಂದು ಶೋಭಾ 2 ದಿನ ಕೊರಬತ್ತೆ ಎಲ್ಲ ಬರ್ವೇರಾ ಈ ಬಂದು ಪಂಡಿಲಕ್ಕ ಬರ್ಪೇರೆ ಇಜ್ಜ ಕನ್ನ ಬತ್ತಾಯ್ದ ಕನ್ನಾಗ ಲಿಂಬೆ ಬುಳಿ ಪುಂಡು ರಿಂಚಾಪುಡು ಯಾರು ಲಿಂಬೆ ಬುಳಿ ಪುಂಟದೆ ಬರ್ತೀನಿ ಬಂಜು ಅಂತ ಸಡ್ಡಾಬು ಸಪುರ ಓಡು ಶೋಭಾ ಇಂಕ್ ಓಕೆ ಗುಡ್ ನೈಟ್ ಥ್ಯಾಂಕ್ ಯು ಶೋಭಾ ನಮ್ಮ ಹೆಣ್ಣು ಮನ್ಬು ದಯ ಗೊತ್ತರ ಜನ ಇಜ್ಜಿನ ನಮ್ಮ ಮುಂತಿನ ತಪ್ಪು ಎಲ್ಲ ಬೇತಗಳು ಬರೋ ಚಾನ್ಸ್ ಇಲ್ಲೇರು ಓಪನಿಯಾ ನಂದು ಶೋಭಾ ಚಾರ್ಜ್ ಇಜ್ಜಿಯಾ
ಚಾರ್ಜ್ ಪತ್ತೊಂದೆ ಕುಲ್ದೆ ರಪ್ಪದಿ ಓಡಿತ್ತೆ 8% ಉಂಡು ಗೊತ್ತುಂಡ ನೀ ಕ್ಯಾಮ್ರಾದ ಸ್ಕ್ರೀನ್ ಶಾಟ್ ಎತ್ತದು ಯಾನ್ ಕಡುಪುರು ಓಕೆ ತುಲಾ ಒಂದು ಸ್ಕ್ರೀನ್ ಶಾಟ್ 10% ಉಂಡು ನನ್ನದಿ ಓಡು ಎಲ್ಲ ಜಾಸ್ತಿ ದೀಪೆ ಎಲ್ಲ ಬರ್ಪಿನಿ ಐಕಲ್ ಬರ್ಪಿನಿ